रेग्ला श्रीमद् भागवतम क्लास नमात भगवत भक्त रेग्ला हरे कृष्ण जनमेनुತ भागवतम क्लास प्रार्थने लोग स्टार्ट मंतुगा ओम नमो भगवते वासुदेवाय ओम नमो भगवते वासुदेवाय। ओम नमो भगवते वासुदेवाय ओम नमो ओम भगवते भगवते वासुदेवाय। वासुदेवाय। ओम नमो भगवते वासुदेवाय ओम नमो ओम नमो भगवते भगवते वासुदेवाय। वासुदेवाय। ओम नमो भगवते वासुदेवाय ओम ओम नमो नमो भगवते भगवते वासुदेवाय। वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमम् नरं चैव नरोत्तमम् नरोत्तमम् देवीं सरस्वतीं व्यासं सरस्वतीं व्यासं ततो जयमुदीरयेत् जयामुदीरये। नष्टप्रायेषु भद्रेषु नष्टप्रायेषु भद्रेषु नित्यं भागवत सेवया नित्यं भागवत सेवया। भगवति उत्तमा श्लोके भगवते उत्तमा श्लोके भक्तिर्भवति नैष्टिकी भवति नैष्ठिकी। हरे हरे कृष्णा कृष्ण हरे प्रभु जी। हरे कृष्ण। हरे कृष्णा श्रीमद् भागवतम क्लास नमात भगवत भक्त रेग्ला हरे कृष्ण नम अष्टादश पुराणलेड ಮುಂಜಾಯಿನ ಶ್ರೀಮದ್ ಭಾಗವತಂ ಪಂಚದವ ಸರ್ವಶ್ರೇಷ್ಠವಾದ ಪುರಾಣ ಐತನಮ್ಮ ಭೋಜನೆ ಸ್ಕಂದದ 25ನೇ ಅಧ್ಯಾಯಡುಲ್ಲ ಅಂಚದ ಭೌತಿಕ ಪ್ರಕೃತಿದ ಮೂಲ ತತ್ವ ಅಂಚದ ಐಟ್ ಸ್ಟಾರ್ಟಿಂಗ್ ತತ್ವ ಜಡ ಬೊಕ್ಕ ಚೇತನ ಸಾಂಖ್ಯ మనకేం మంచిదైత ప్రయోజనం పండేరు చూడతారు 2 శ్లోకాలు ఒక జీవ ప్రకృతి పురుష భగవద్గీతల మకಲ್ಪ ಅದೇ 13ನೇ ಅಧ್ಯಾಯ ಕ್ಷೇತ್ರ ಕ್ಷೇತ್ರಜ್ಞ ವಿಭಾಗ ಯೋಗ ಅವೇ ತರ ಇನ್ನು ಅಂತ ಡಿಟೇಲ್ ಆದ ಭಾಗವತ ಡಿಟೇಲ್ ಆದ ಇದೆ ವಿವರಿಸಿಕೊಂಡು ಬೊಕ್ಕ ದೇವಹೂತಿನ ಒಂದು ಪ್ರಶ್ನೆ ಇತ್ತು ಐತ ಬಗ್ಗೆ ತಿರಿಪಾಲಿನ ಕುಟುಂಬದ ಅಧ್ಯಯನ ನಮಕೆಂದ ಅಂಚದ ಮುಲ್ಪ ಇತ್ತೆ 6 ತಿರಿಪಾಯಿನ 24 ತತ್ವದ ಅಂಶದ ಲಕ್ಷಣದಾದವಂತೊಂದು ಪೋಪೇರ್ ಪಂಡ ಮುಲ್ಪ ನಮಕ್ ವಿವರಿಸಲು ಕೊಟ್ಟಾರೆ ಅದೇ ಆ ತತ್ವದ ಲಕ್ಷಣದಾದವಂತೊಂದು ಪೋಪೇರು ವಿವರಿಸಲು ಕೊಟ್ಟಾರು ಅಂಚದ ಇತ್ತೆ ನಮ್ಮ ಏನು ಮುಲ್ಪ 33ನೇ ಶ್ಲೋಕದ್ದು ನಮಕ್ ಏನು ಶ್ಲೋಕ ಪಂಪ 3 ಸರಿ ಮಾತೆಲ್ಲ ನಮ್ಮ ರಿಪೀಟ್ ಮಂತುಗ अर्थ आशयत्वं शब्दस्य द्रष्टुलिङ्गत्वम् एव च तन्मात्रत्वं च सभसा नभसा लक्षणं कवयो विदुः ನಾನು ರಟ್ಟು ಸರಿ ಕಂತ ಬೊಕ್ಕ ನಮ್ಮ ಮಾತೆಲ್ಲ ಈ ಶ್ಲೋಕನ ರಿಪೀಟ್ ಮಂತುಗ अर्थ आश्रयत्वं शब्दस्य द्रष्टुलिङ्गत्वम् एव च तन्मात्रत्वं च नभसा
ಲಕ್ಷಣಂ ಕವಯೋ ವಿದುಃ. ಅರ್ಥಾಶ್ರಯತ್ವಂ ಶಬ್ದಸ್ಯ ದ್ರಷ್ಟುರ್ಲಿಂಗತ್ವಮೇವ ಚ ತನ್ಮಾತ್ರತ್ವಂ ಚ ನಭಸೋ ಲಕ್ಷಣಂ ಕವಯೋ ವಿದುಃ. ಅರ್ಥಾಶ್ರಯತ್ವಂ ಶಬ್ದಸ್ಯ ದ್ರಷ್ಟುಲಿಂಗತ್ವಮೇವ ಚ ತನ್ಮಾತ್ರತ್ವಂ ಚ ನಭಸೋ ಲಕ್ಷಣಂ ಕವಯೋ ವಿದುಃ. ಮಾತೆಲ್ಲ ಶ್ಲೋಕ ಪಲ್ಲವೇ ಮಾತೆ ನಮ್ಮ ಸ್ವಂತ. ಹರೇ ಕೃಷ್ಣ. ಲಿಂಗತ್ವಮೇವ ಚ ತನ್ಮಾತ್ರತ್ವಂ ಚ ನಭಸೋ ಲಕ್ಷಣಂ ಕವಯೇ ವಿದುಃ. ಅರ್ಥಾಶ್ರಯತಂ ಶಬ್ದಸ್ಯ ದ್ರಷ್ಟುಲಿಂಗತ್ವಮೇವ ಚ ತನ್ಮಾತ್ರತ್ವಂ ಚ ನಭಸೋ ಲಕ್ಷಣಂ ಕವಯೇ ವಿದುಃ. ಲಿಂಗತ್ವಮೇವ ಚ ತನ್ಮಾತ್ರತ್ವಂ ಚ ಅರ್ಥಾಶ್ರಯತ್ವಂ ಶಬ್ದಸ್ಯ ದ್ರಷ್ಟುರ್ಲಿಂಗತ್ವಮೇವ ಚ ತನ್ಮಾತ್ರತ್ವಂ ಚ ನಭಸೋ ಲಕ್ಷಣಂ ಕವಯೋ ವಿದುಃ. ಅರ್ಥ ಆಶ್ರಯತ್ವಂ ಒಂಜಿ ವಸ್ತುದ ಅರ್ಥನ ತೆರಿಯುನಂಚಿನ ಪಂಡಾಯ್ತಾ ಮೂಲ ಗುಣಾಂಶನು ಮುಲ್ಪ ಪನೊಂದು ಕಪಿಲ ಭಗವಂತವೇ. ದ್ರಷ್ಟುಲಿಂಗತ್ವಮೇವ ಚ ಶಬ್ದಸ್ಯ ಪಂಡ ಶಬ್ದದ ದ್ರಷ್ಟು ಪಂಡ ವಕ್ರದ ಲಿಂಗತ್ವಂ ಪಂಡ ಇರುವಿಕೆಯನ್ನು ಸೂಚಿಸವನಂಚಿನ. ಏವ ಕೂಡ ಚ ಬೊಕ್ಕ ತತ್ ಮಾತ್ರತ್ವಂ ಸೂಕ್ಷ್ಮ ವಸ್ತು ಚ ಬೊಕ್ಕ ನಭ ಸ ಆಕಾಶದ ಲಕ್ಷಣಂ ಲಕ್ಷಣ ಪಂಡದ ಕವಯ ವಿದ್ವಾಂಸರು ವಿದುಹು ಅತೆ ತಿರಿಯೊಂದರು. ಅದೇನು ಶಬ್ದ ಬರ್ಕೊಂಡು ಮತ್ತೆಂದ ಭಗವದ್ಗೀತೆ ಕವಯೋ ವಿದುಹು ಅಂಚದ ಮುಲ್ಪ ದಾದ ಪನೊಂದುಲ ಪಂಡ ಒಂಜಿ ವಸ್ತುದ ಕಲ್ಪನೆನ ಶಬ್ದ ಕೊರ್ಪುಂಡು ಪನ್ಪುನ ಲಕ್ಷಣನು ಒಂಜಿ ವಸ್ತುದ ಕಲ್ಪನೆನು ಶಬ್ದ ಕೊರ್ಪುಂಡು ಪನ್ಪುನ ಲಕ್ಷಣನು ವಿದ್ವಾಂಸರಾಯನ ಬೊಕ್ಕ ನೈಜ ನೈಜ ಪಂಡ ನಿಜವಾಯನ ಜ್ಞಾನಿಲಾಯನ ವ್ಯಕ್ತಿನಕು ಪನ್ಪೆ. ಶಬ್ದ ನಮ್ಮ ದೃಷ್ಟಿಗೆ ಮರೆಯಾಯನ ಪಾತ್ರಗಾರನ ಇರುವಿಕೆನು ಬೊಕ್ಕ ಆಕಾಶದ ಸೂಕ್ಷ್ಮ ರಚನಾ ರೂಪನು ಸೂಚಿಸೋದು. ಶಬ್ದ ನಮ್ಮ ದೃಷ್ಟಿಗೆ ಮರೆಯಾಯನ ಅದೇ ಪಾತ್ರನ ಪದ ಪಾತ್ರನ ಇರುವಿಕೆನು ಬೊಕ್ಕ ಆಕಾಶದ ಸೂಕ್ಷ್ಮ ರಚನಾ ರೂಪನು ಸೂಚಿಸೋನು ಪಂಡ. ಮತ್ತೆ ಮುಲ್ಪ ಯಾನು ಉದಾಹರಣೆ ಕ್ಲಾಸ್ ಬಂತಂದ್ರೆ ವಿಡಿಯೋ ತೋಜೊಂದುಂಡತೆ ವಿಡಿಯೋ ತಗೊಂಡು ವಿಡಿಯೋ ಬಂದಾಂಡಲ್ಲ ಶಬ್ದಕ್ಕೆ ಏನೋ ಒಂದಿತ್ತು ಎಲ್ಲ ಮನೆ ಪೂಜೆ ಅದೇ ವಿಡಿಯೋ ತೋಜೊಂದು ಶಬ್ದ ಬಂದಾಂಡ್ ಪಂಡ ಮಾತೆಲ್ಲ ಪಾತ್ರ ಸ್ಟಾರ್ಟ್ ಮಾಡಿ ಅಂಜದ್ ಶಬ್ದ ನಮ್ಮ ದೃಷ್ಟಿಗೆ ಮರೆಯಾಯಿನ ಪಾತೆರುನಾಯನ ಇರುವಿಕೆನ್ ಬೊಕ್ಕ ಆಕಾಶದ ಸೂಕ್ಷ್ಮ ರಚನಾ ರೂಪನು ಸೂಚಿಸೋಣ ಅಂತಂದ್ರೆ ಅಂದ್ರೆ ಭಾವಾರ್ಥರ ಪ್ರಭುಪಾದ ನಮಕ್ ವರ್ಣಿಸರ್ ಪಂಡ ನೆಕ್ ತುಂಬುದ ಶ್ಲೋಕಡೆ ನಮಕ್ ತೂಗುತ್ತ ಪಂಡ ಈ ಕೆವಿ ಉಂಡತೆ ಅವು ಮಸ್ತ್ ಪವರ್ಫುಲ್ ಆಯ್ನ ಇಂದ್ರಿಯ ಅದೇ ಐಟ್ ಲಾಸ್ಟ್ ದ ಪ್ಯಾರಾಗ್ರಾಫ್ ಪ್ರಭುಪಾದ ಒಂಜಿ ಪಾತ್ರ ಪಂಡಿತರು ಪಂಡ ಕೇನೋಡು ಅದೇ ಅಂಜ ನಮ್ಮ ವಿಚಾರನ ಕೇನೋಡಿಗೆ ಕೇನೋಡ ಒಲ್ಪರ್ದ ಕೇನು ನೆತ್ತು ಅದೇ ತುಲೆ ಫಸ್ಟ್ ತುಲೆ ಆಕಾಶ ಈ ಶವ ಉತ್ಪತ್ತಿ ಆಪುಂಡು
ಅಪಗನೆ ಅಸ್ತಿತ್ವದ ಉಪ್ಪುನ ಸದುಪಯೋಗ ಶ್ರವಣರ್ದ ಇದೇ ನಮ್ಮ ಪಡೆಯೋಲಿ ಪೂರ್ವಕಾಲಿ ಕಲ್ಪಿತ ವಸ್ತುದ ಸದುಪಯೋಗಗೋಸ್ಕರ ಶ್ರವಣ ಮನ್ಪುನ ತತ್ವ ಆಧ್ಯಾತ್ಮಿಕ ಪರಿಕರಣಗಳಿಗೆ ಅನ್ವಯಿಸೋಣ ಅಂಡ ಸರಿಯಾಯಿನ ಆಧ್ಯಾತ್ಮಿಕ ಮೂಲರ್ದು ನಮ್ಮ ಶ್ರವಣ ಮನ್ಪುಡು ಒಲ್ಪರ್ದ ಕೇನುಡಾಗ್ತದೆ ಸರಿಯಾಯಿನ ಮೂಲರ್ದು ಕೇನು ಅಂಚನ್ ಮುಲ್ಪ ಭಾವಾರ್ಥಡ್ ಪ್ರೌಪದ ಪನ್ಪೆರ್ ನಮ್ಮ ಆಲಿಸುವಿಕೆ ಬಗ್ಗೆ ಪಾತೆರ್ನಾಗ ಅಲ್ಪ ಒರೇ ಪಾತೆರು ನಾಯ ಬೋಡೆ ಪನ್ಪುನ ಸ್ಪಷ್ಟ ಅದೇ ನಮಕ್ ಇಂಜಿನಕೇನು ಒಂದು ಪಂಡ ಪಾತೆರು ಒಂದು ಉಲ್ಲೇರ್ ಪಂಡ ಅಲ್ಪ ಒಂಜಿ ವ್ಯಕ್ತಿ ಉಳ್ಳೇರು ನಮ್ಮ ಅರ್ಥ ಮಂತೊಂದು ಇದು ಓಲ್ಲ ನಮಕ್ ಇತ್ತ ಒಂಜಿ ಕತ್ತಲೆ ಎಡ್ಲ ಅಂಚನೆ ಪಾತೆರ್ನ ಸೌಂಡ್ ಕೇಳಿದ್ರೆ ಉಳ್ಳೇರು ಅದೇ ಅಂಚ ನಮ್ಮ ಐಡೆಂಟಿಫೈ ಮಾಡಿ ಅವ್ ನಮಗ್ ಸ್ಪಷ್ಟ ಓಲ್ಲಾತೆ ನಮಕ್ ಅಲ್ಪ ಜನ ತೋಜ್ಜನ ಪಾತೆರಕ್ಕೇನು ಒಂದು ಐಟ್ ನಮ್ಮ ಐಡೆಂಟಿಫೈ ಮನ್ಪ ಸ್ವಲ್ಪ ಒಂಜಿ ಉಳ್ಳೇರು ಐನ ಪ್ರೌಪತ್ ಪನ್ಪುನು ನಮ್ಮ ಆಲಿಸುವಿಕೆನ ಕುರಿತ ಪಾತೆರ್ನಾಗ ಅಲ್ಪ ಒರಿಯ ಪಾತೆರು ನಾಯ ಉಪ್ಪೋಡು ಪನ್ಪುನ ಸ್ಪಷ್ಟ ಅಂಚದ ಪಾತೆರು ನಾಯ ಇಜ್ಜಂದೆ ಆಲಿಸವನ ಪ್ರಶ್ನೆನೇ ಇಜ್ಜ ಅದೇ ಪಾತೆರ್ನ ಇಜ್ಜಿನ ಕೇಳಿನ ಪ್ರಶ್ನೆನೇ ಇಜ್ಜ ಅಂಚಾಯಿನ ಹಿಡ್ದು ಶ್ರುತಿ ಪನ್ಪುನ ಶ್ರವಣದ ಮೂಲಕ ಗ್ರಹಿಸವನ ವೇದ ಜ್ಞಾನನ ಅಪೌರುಷೇಯ ಪಂಡದ ಪನೆರಾತನು ಶಾಸ್ತ್ರದ ಜ್ಞಾನ ದಾದನ್ ಪನ್ಪೆರ ಅಪೌರುಷೇಯ ರಡ್ಡು ಶಬ್ದ ಒಂಜಿ ಪೌರುಷೇಯ ಬೊಕ್ಕೊಂಜಿ ಅಪೌರುಷೇಯ ಪೌರುಷೇಯ ಪಂಡ ಈ ಭೌತಿಕ ಜಗತ್ತದ ವ್ಯಕ್ತಿ ನಿರ್ಮಾಣ ಅಂತಾರೆ ಐ ಪೌರುಷೇಯ ಅಂತ ಪನ್ಪೆ ಪಂಡ ಐಟ್ ನಾಲ್ ದೋಷ ಉಂಟು ಅಂಡ ಅಪೌರುಷೇಯ ಪಂಡ ಆಧ್ಯಾತ್ಮಿಕ ಜಗತ್ತಲ್ಲಿ ಬರ್ತದೆ ಅಂಚದ್ ಮುಲ್ಪ ಶಾಸ್ತ್ರದ ಜ್ಞಾನನ ಶ್ರುತಿ ಪಂಡ ಶ್ರವಣದ ಮೂಲಕ ಗ್ರಹಣ ಮಂತನ ವೇದದ ಜ್ಞಾನ ಅಪೌರುಷೇಯ ಪಂಡ್ಲ ಎಪ್ಪರ ಆತನ ಅಪೌರುಷೇಯ ಪಂಡ ಭೌತಿಕ ಸೃಷ್ಟಿಯಾಯಿನ ಒವ್ವೇ ವ್ಯಕ್ತಿ ನೇರ್ದತ್ತು ಭೌತಿಕವಾದ ಸೃಷ್ಟಿಯಾಯಿನ ಒವ್ವ ವ್ಯಕ್ತಿ ಪನ್ನ ಅತ್ತಿಗೆ ಶ್ರೀಮದ್ ಭಾಗವತದ ಪ್ರಾರಂಭಡೆ ಪಂತೇರು ಅದೇ ಸ್ಟಾರ್ಟ್ ಶ್ಲೋಕ ಭಾಗವತಂ ಜನ್ಮಾದ್ಯಸ್ಯ ಯತೋ ಅನ್ವಯಾತ್ ಇತರತಾಶ್ಚಾರ್ಥೇಷ್ವಭಿಜ್ಞಸ್ವರಾಟ್ ತೇನೆ ಬ್ರಹ್ಮ ಹೃದಯಾದಿ ಕವಯೇ ಅಂತ ಶ್ರೀಮದ್ ಭಾಗವತದ ಸ್ಟಾರ್ಟಿಂಗ್ ಡೇ ತೇನೆ ಬ್ರಹ್ಮ ಹೃದ ಪಂಡದ ಪಂತೆರ ಪಣ ಬ್ರಹ್ಮನ ಶಬ್ದ ಇಜಿನ ವೇದ ಮೂಲ ವಿದ್ವತ್ ಪುರುಷನಾಯನ ಆದಿ ಕವಯೇ ಪಣ ಬ್ರಹ್ಮ ದೇವನ ಹೃದಯ ಗರ್ಭೀಕರಿಸಂಡು ಅವು ಎಂಚ ವಿದ್ವಾಂಸಾಯರು ಅದೇ ಬ್ರಹ್ಮಾಜಿ ಎಂಚ ವಿದ್ವಾಂಸಾಯರು ಅಂಚದ ಕಲ್ಪುನೆಟ್ ಉಪ್ಪುನಲ್ಪ ಪ್ರವಚನಕಾರೆ ಬೊಕ್ಕ ಶ್ರವಣ ಪ್ರಕ್ರಿಯೆ ಇಪ್ಪೊಡೆ ಅದೇ ಕಲ್ಪುನಲ್ಪ ಪ್ರವಚನಕಾರೆ ಅದೇ ಪ್ರವಚನ ಕೊರ್ಪುನಕ್ಲ ಬೋಡು ಕೇನು ನಕ್ಲ ಬೋಡು ಐನ್ ಮುಲ್ಪ ಪನ್ಪೇರ ಪ್ರಭುಪಾದು ಆಂಡ ಸುರುಟು ಸೃಷ್ಟಿ ಆಯ್ನ ಜೀವಿ ಬ್ರಹ್ಮ ಈ ಭೌತಿಕ ಬ್ರಹ್ಮಾಂಡ ಅವೇ ಬೇತೇರ್ಲ ಇಜ್ಜಾಡಿಗೆ ಭಗವಂತ ಫಸ್ಟ್ ಸೃಷ್ಟಿ ಮಂತನೇ ಬ್ರಹ್ಮಾಜಿ ಆ ಬ್ರಹ್ಮಾಜಿ ನೆರೆದು ಬರ್ತನಕ್ಲೆ ಬಾಕಿದ ಭಾಗವತ ಸ್ಪಷ್ಟವಾದ ನಮಕ್ ಪನ್ಕೊಂಡು ದಾಯಪಂಡ್ ರಡ್ನೆಸ್ ಕಂದಾಡು ನಾರದೇರೆ ಪ್ರಶ್ನೆ ಕೇಂದ್ರ ನಾರದೇರ್ ಬ್ರಹ್ಮನ್ ತೂದು ಈರೇ ಪುರ ಸೃಷ್ಟಿಕರ್ತನೇನು ಯಾನಕ್ ಯಥಾ ಸೃಷ್ಟ ಒಂದು ಪ್ರಶ್ನೆ ಕೇಂದ್ರ ಐಕ ಅರ್ಪುರ ಪನ್ಪೇರ್ ಬೊಕ ಮೂಜಿನ ಸ್ಕಂದ ಸ್ಪಷ್ಟ ಆಪು ನಮಕ್ ದಾದಪಂಡ ತುಲೆ ಮೂಜಿನ ಸ್ಕಂದ ಸುರುತ 4 ಅಧ್ಯಾಯ ಉದ್ಧವ ವಿದುರನ ಸಂವಾದ ಅಂಚದು ಮಹಾಭಾರತ ಯುದ್ಧದ ಟೈಮಡು ವಿದುರ ತೀರ್ಥಯಾತ್ರೆ ಪೋದಾನಗಾರಿಗೆ ಕೆಲವು ಜಾಗ ಪೋದಾನಗಾರಿಗೆ ಒಂಜಿ ಜಾಗೆಡ್ ಉದ್ಧವ ತಿಕ್ಕದು ಉದ್ಧವಡ ಮಸ್ತ್ ಪಣ ವಿದುರ ಗೊತ್ತುಂಡು ಉದ್ಧವಾಗ ಕೃಷ್ಣ ಮಸ್ತ್ ಜ್ಞಾನ ಗೊತ್ತು ಉದ್ಧವ ಗೀತೆ ನಮಕೇನು
ಅದೇ ಅವು ಪೂರ ಪಂಡ ಅವು ಪೂರ 21 ಅವತ್ತು ಐದು ದುಂಬು ಕೆಲ ಉಪದೇಶ ಕೊಡ್ತೇವೆ. ಅವು ಲಾಸ್ಟ್ ಕೊಡ್ತೇವೆ. ಅವು ಏತ್ ಟೈಮ್ ಕೊಡ್ಪೆ ಪಂಡ ಕೃಷ್ಣ ಅವತಾರ ಸಮಾಪ್ತಿ ಮನ್ಪೆರೆ 2 ವರ್ಷ 4 ತಿಂಗಳು ಬಾಕಿ ಉಪ್ಪು. ಶರಚತಂ ದ್ವಿತೀಯಾಯಂ ಪಂಚವಿಂಶಾಧಿಕೋ ಭವೇ 11ನೇ ಸ್ಕಂದ ಭಾಗವತ ಪಂಥ. ಅಂಚದು 125 ಶರತ್ಕಾಲ ಪಂಡ ಋತು ಕರೀತ್ ಪೋತನ್ಗೆ ಪಂಡ ಏತ ಪಂಡ 104 ವರ್ಷ 2 ತಿಂಗಳು. ಅಂಚದ ಉದ್ಧವ ಗೀತೆ ಪನೆರೆ ಕೃಷ್ಣ ಉದ್ಧವ ಕೃಷ್ಣನ ಭೇಟಿಯಾರೆ ಬನ್ನಗ ಕೃಷ್ಣ ಮುಲ್ಪ ಅವತಾರ ಮಂತದು 104 ವರ್ಷ 2 ತಿಂಗಳು ಆದಿತ್ತು. ಬಟ್ ಅವು ಉದ್ಧವ ಗೊತ್ತುಂಡ ಪಂಡ ಉದ್ಧವ ಪಂಡ ನೆಕ್ ದುಂಬೆ 26 ವರ್ಷದ ದುಂಬೆ ಗೊತ್ತುಂಡು. ಕೃಷ್ಣ ಅವತಾರ ಸಮಾಪ್ತಿ ಮನ್ಪೇರ್ ಪನ್ಪುನ ಉದ್ಧವಗ್ 26 ವರ್ಷದ ದುಂಬೆ ಗೊತ್ತುಂಡು. ಐಕೋಸ್ಕರ ಅವ್ರ ಪೂರ ಕೇಂದ್ರ ಕೃಷ್ಣನ ಪೂರ ಉಪದೇಶ ಪಡೆದೇ ನೆಕ್ ದುಂಬುಲ ಪಡೆದು ಕೃಷ್ಣ ಅರೆಗೆ ಒಂದು ಕೆಲಸ ಕಂಡಿತ್ತೆ. ನಾನು ಮಸ್ತ್ ಜಾಗೆ ಪೋತೆ ಅಂಡ ಯಾನು ಈ ಕಲಾಪ ಹಿಮಾಲಯ ಬದ್ರಿಕಾಶ್ರಮ ಅಲ್ಪ ಕಲಾಪ ಅನ್ನೊಂದು ಗ್ರಾಮ ಉಂಟು. ಆ ಜಾಗೆಗೆ ಪೂತುಜಿ ಎಂಕ ವಿಸಿಟ್ ಮಾಡ್ತಾರೆ ಆತುಜಿ ಅಲ್ಪದ ಋಷಿ ಮುನಿನಕ್ಲೆ ಮಸ್ತ್ ಜ್ಞಾನ ಕೊರ್ರೆ ಉಂಡು ಅವು ಈ ಮನ್ಪುಲ ಅಂತ ಅಂಚದ ಉದ್ದವಾಗ ಏನ್ ಜ್ಞಾನ ಮತ ಕೊರ್ದು ಅರೇನ್ ಕಣಪ ಉಂಟು. ಭಾಗವತ ನಮ್ಗೆ ಸ್ಪಷ್ಟ ಹಾಕೊಂಡು ಮುಂಜಿನ ಸ್ಕಂದದ ಸುರತ 4 ಅಧ್ಯಾಯ ತುಂಡ ಅವು ಗೊತ್ತಾಕೊಂಡು ಅಂಚದ 5 ಬೊಕ್ಕ ವಿದುರಗ್ ಉದ್ದವ ಪನ್ಪೇರು ಪಣಿ ಕೃಷ್ಣ ಬೇತಿ ಕೆಲಸ ಬಂತೇರು. ಅಂಚದ ಕಲಾಪ ಗ್ರಾಮಕ್ಕೆ ಹೋದು ಅಲ್ಪ ಋಷಿ ಮುನ್ನತ್ಲೆ ಮತ್ತೆ ಉಪದೇಶ ಬಂತೇರು ಉಂಡು. ಇರೇಗ ಜ್ಞಾನ ಕೊರೆರೆಗೋಸ್ಕರನೇ ಪಣೆ ಎಂಕ್ ಭಗವಂತ ಜ್ಞಾನ ಕೊರ್ನಗ ಎನ್ನೊಟ್ಟಿಗೆ ಮೈತ್ರಿ ಇರ್ಲಿ. ಅಂಚದ್ ಆರ್ ಇರೆಗೋಸ್ಕರನೇ ಜ್ಞಾನ ಕೊರ್ರೆ ಮುಲ್ಪನೆ ಕೈತಲ್ಲುಲೇರ್ ಹರಿದ್ವಾರ ಅಲ್ಪ ಪೋತಿಕ್ಲೆ ಅಂಚದ್ ನಮ್ ಭಾಗವತಂ ತುಪ್ಪ 3ನೇ ಸ್ಕಂದ 5ನೇ ಅಧ್ಯಾಯದು ಹೌದದೇ ವಿದುರ ಮೈತ್ರೇಯರ್ನ ಸಂಭಾಷಣೆ. ಅಂಚದು ವಿದುರ ಮೈತ್ರೇಯರ್ನ ಸಂಭಾಷಣೆ ಬರ್ತದೆ. ಪೂರ ಸೃಷ್ಟಿದ ಪೂರ ವಿವರಣೆಯನ್ನು ಕೊಡ್ತಾರೆ. ಇನ್ನು ಸುಮಾರು ಪೂರ ಎಂಚಿನ ಪೂರ ಪನಂತ ಬಾರಿ ವಿಸ್ತಾರ ಮಸ್ತ್ ವಿಷಯ ಕೆಲವು ಕ್ವಶನ್ ಏನ್ ಬೇರೆ ಅದೇ ಆಯ್ತು. ಪಣ ವಿದುರನ ಪ್ರಶ್ನೆ ಮೈತ್ರೇಯರ್ ನೋಡ್ತಾರೆ. ಸುಮಾರು ಪರಂಪರೆ ಬತ್ತನ ಜ್ಞಾನ ಪೂರ ಪನ್ಪೇರೆ ಮೈತ್ರೇಯರ್ ಎಂಚ ಅಂಚದು ಸಂಕರ್ಷಣ ಭಗವಂತ ಸಾಂಖ್ಯಾಯನ ಮುನಿ ಬೊಕ್ಕ ಕುಮಾರೇರು ಅಕ್ಲ ಪೂರ ಪರಂಪರೆ ಮತ್ ಪನುದ್ ಪೋಪಡು ಅಂಚದ್ ಮುಲ್ಪ ಪನ್ಪುನಲ್ಪ ಶ್ರವಣ ಪ್ರಕ್ರಿಯೆಲ ಇಪ್ಪೊಡೆ ಆಂಡ ಸುರು ಸೃಷ್ಟಿ ಆಯ್ನ ಜೀವಿ ಬ್ರಹ್ಮ ಇದು ಪೂರ ಬ್ರಹ್ಮನ ನೆಟ್ಟು ಬರ್ತನ ಬೊಕ್ಕದ ಫಸ್ಟ್ ಸೃಷ್ಟಿ ಆಯ್ನ ಜೀವಿ ಬ್ರಹ್ಮ. ಭಾಗವತ ನಮಕ್ ಸ್ಪಷ್ಟ ಆಪುಂಡು ಸ್ಟಾರ್ಟಿಂಗ್ ಗೊತ್ತಾಪುಂಡು. ಅಂಚದ್ ಅರೆಗ್ ಏರು ಪಂಡೇರು ಅಲ್ಪ ಬೇತೆ ಹೂವ ಆಂಡಲ ಇಜ್ಜಂದ್ ನೇರ್ದವರ ಅರೆಗ್ ಕೊರ್ನ ಗುರು ಏರು ಆರು ಒರಿಯೇನೆ ಜೀವಿ ಆದಿತ್ಯರ ಅಂಚಾಯ ನೇರ್ದವರ ಪರಮಾತ್ಮನ ರೂಪಡ್ ಪ್ರತಿಯೊರಿಯನ ಹೃದಯಡ್ಲ ನಿವಾಸಿ ಆಯ್ನ ದೇವೋತ್ತಮ ಪರಮ ಪುರುಷ ವೇದ ಜ್ಞಾನನ ಆಯನ ಹೃದಯಡೆ ಕೊರಿಯರು ನಮಕ್ಲ ಕೊರ್ಪೇರು ಹೃದಯ ಕೊರ್ಪೇರು ನಮ್ಮ ಪ್ರಯತ್ನ ತೂಪೇರು ದೇವರು ನಮ್ಮ ಏತ್ ತಡತ್ತೊಂದುಲ್ಲ ದೇವರಿಗೋಸ್ಕರ ಅದೇ ನಮ್ಮ ಎಂಚ ಸಾಧನೆ ಮನ್ಪ ಅದೇ ಅಂಚ ದೇವರ ಪ್ರತಿ ನಮಕೇತ ಶ್ರದ್ಧೆ ಉಂಡು ಏತ ಶ್ರದ್ಧೆ ಕೊರ್ದುಕೇನ್ ಬಾ ಏತು ಶ್ರದ್ಧೆ ಜಪ ಮನ್ಪ ಏತು ಶ್ರದ್ಧೆಡ್ ಅಧ್ಯಯನ ಮನ್ಪ
ಏತು ಶ್ರದ್ಧೆಡು ಶ್ಲೋಕ ಪನ್ಪ ಅದೇ ಐಕ್ ಅನುಸಾರ ಅದು ಕೊಡ್ತಾರೆ ಭಗವಂತ. ಅಂಚದ್ ಪರಮ ಪ್ರಭು ವೇದ ಜ್ಞಾನನ ಪನ್ ಪಂಡ ಪಂತೆರ್ ಪಣದ್ ಪನೆರಾತಂಡ್ ಅಂಚಾಯ್ನ ಎಡ್ದಾವರ ಭೌತಿಕ ಅರಿವುದ ದೋಷಲೆಡ್ದು ಅವು ಮುಕ್ತವಾದುಂಡು ಪಂಡ ಐತ್ ಉವೆ ದೋಷ ಇಚ್ಚು. ಈ ದೇವೇರ್ನ ಜ್ಞಾನಡ್ ಉಂಡತೆ ಈಶ್ವರೇರ ವಾಕ್ಯ ನಹಿ ಏ ದೋಷ ನಹಿ ದೋಷ ಅಂತ ಚೈತನ್ಯ ಸ್ವರೂಪ ಪಂಡ ದೇವೇರ್ನ ವಾಕ್ಯ ದೋಷ ಇಚ್ಚಿದೆ. ಎಂಚದ ಏನು ಸ್ವಲ್ಪ ನಮ್ಮ ಅರ್ಥವಂತರು ಅಂಚಾಯ್ನ ಎಡ್ದವರ ಭೌತಿಕ ಅರಿವುಡು ದ ದೋಷಲೆಡ್ದು ಮುಕ್ತವಾದುಂಡು ಭೌತಿಕ ಅರಿವು ದೋಷಪೂರ್ಣವಾಯಿನ ಮುಲ್ಪದ ಏತ ಜ್ಞಾನ ದೋಷ ಅಂದುಕೊಂಡ. ಅಂಚದ ನಮ್ಮ ಬದ್ಧಾತ್ಮನೆಡ್ದು ಎಂಚಿನಲ ಕೇಂಡ ನಮ್ಮ ಇದೇ ಕಡೆ ಎಂಚಿನಲ ಕೇಂಡ ಉಂಟು ಅಪೂರ ನಿಜವಾಯಿನತ್ ನಾವು ಸತ್ಯ ಪಂಡದ ಕೊರ್ಪುನಕ್ಲೇ ಇಜ್ಜೇರು ದಯಪಂಡ ಅಕ್ಲಿಗೆ ಗೊತ್ತು ಶಕ್ತಿ ಅದೇ ಇದು ಏತ್ ಇದು ಪಂಡದ ಕೊರ್ಪ ಇರತ್ತೆ ಏತ್ ಜನ ಗೊತ್ತು ಜ್ಞಾನ ಆತ್ಮ ಅಕ್ಲೇಂದೇ ಗೊತ್ತು ಅಕ್ಲೆಂಚ ಸತ್ಯ ಪಡೆದು ಕೊರ್ರ ಸಾಕು. ಅದೇ ವೇದ ಪನ್ಪುಡು ಸತ್ಯ ಪಾತೆರ ಫಸ್ಟ್ ಸತ್ಯ ಎಂಚಿನಾದ್ ಗೊತ್ತು ಬೋಡಿಗೆ ಸತ್ಯ ಎಂಚಿನಾದ್ ಗೊತ್ತಿದ್ದ ಎಂಚ ಸತ್ಯ ಪಾತೆರ ಸಾಧ್ಯ ಎಂಚ ಪ್ರಭುಪಾದ ಮುಲ್ಪ ಸ್ಪಷ್ಟವಾದ ಪನ್ಪೇರು ಭೌತಿಕ ಅರಿವು ದೋಷಪೂರ್ಣವಾಯಿನ ಪಂಡ ನಮ್ಮ ಬದ್ಧಾತ್ಮೇನೆ ಎಂಚಿನಲ ಕೇಂಡ ಅವು ದೋಷ ಪೂರ್ಣ ಆದಿಪ್ಪುಡು. ಭ್ರಮೆ ಪ್ರಮಾದ ವಂಚನೆ ಬೊಕ್ಕ ಇಂದ್ರಿಯ ಅಪರಿಪೂರ್ಣ ದೋಷಲೆಡ್ದು ಭೌತಿಕ ಬೊಕ್ಕ ಲೌಕಿಕ ಜ್ಞಾನ ಕೂಡ್ದುಪ್ಪುಂಡು. ನಮ್ಮ ಮುಟ್ಟ ಎತ್ತು ಜ್ಞಾನ ಗೆತ್ತೋನು ಅಂದ್ರೆ ಅವು 4 ದೋಷ ಹಿಡಿದು ಕೂಡ್ದಿಪ್ಪುಂಡು ಸ್ಪಷ್ಟ ಬಂತು. ಭ್ರಾಮ ಪ್ರಮಾದ ವಿಪ್ರಲಿಪ್ಸ ಕಾರಣಪಾತ ಅದು ತಪ್ಪು ಅನ್ಪುನ ಭ್ರಮೆ ಪ್ರಮಾದ ಬೊಕ್ಕ ವಂಚನೆ ಬೊಕ್ಕರಿಯನ್ನು ಮೋಸ ಮನ್ಪುನ ಪ್ರವೃತ್ತಿ ಅದೇ ಆ ಫ್ಯಾಕ್ಟ್ ಈ ಫ್ಯಾಕ್ಟ್ ಇತ್ತಿನ ಫ್ಯಾಕ್ಟ್ ಪೂರ ಪನ್ಪೇರು ಆಪುನೆ ದಾಲ ಇದ್ದು ಪೂರ ಬಿಸ್ನೆಸ್ ಮನ್ಪುನೆ ಅದೇ ಫ್ಯಾಕ್ಟ್ ಫ್ಯಾಕ್ಟ್ ಮೋಸನೆ ಏತೋ ಮೋಸ ಗೊತ್ತ ನಮ್ಗೆ ಅದೇ ಪನ್ನೋಡನ್ನೇ ಬರ್ತಿ ಅಂಚದ್ ಓಕೆ ಇಂದ್ರಿಯ ಅಪರಿಪೂರ್ಣ ನಮ್ಮ ಇಂದ್ರಿಯ ಎಲ್ಲ ಕಂಪ್ಲೀಟ್ ಅದೇ ಇಂದ್ರಿಯ ಅಪರಿಪೂರ್ಣ ಇಂದ್ರಿಯ ಪೂರ ಎಲ್ಲ ಗ್ರಹಣ ಮಂತ್ರ ಅದೇ ಅಂಚದ್ ಈ ಭೌತಿಕ ಬೊಕ್ಕ ಲೌಕಿಕ ಜ್ಞಾನ ಕುಡ್ದುಪ್ಪುಣು ಭೌತಿಕ ಸೃಷ್ಟಿಗೆ ಅತೀತ ಆಯ್ನ ಪರಮ ಪ್ರಭು ವೇದ ಜ್ಞಾನನ ಕೊರ್ನೆದ್ದಾವರ ತುಲಿ ಇದು ನಿಜವಾಯಿನ ಜ್ಞಾನ ಇತ್ತೆ ನಮ್ಮ ಡೈಲಿ ಕಲ್ಪತೆ ಭಗವದ್ಗೀತೆ ಭಾಗವತಮ್ಮು ಪೂರ ನಿಜವಾಯಿನ ಜ್ಞಾನ ಇಂದುಗೆ ಎತ್ತೊಂಡೆ ನಮ್ಮ ಉದ್ಧಾರಪ್ಪ 100%. ಇದೇನ್ ಗೆತ್ತೊಂಡೇರು ಆ ವ್ಯಕ್ತಿ ಜಗತ್ತಿನ ಉದ್ಧಾರ ಆಯ್ನೆ ಲಕ್ಕಿಯಸ್ಟ್ ಪನ್ಪೇರು ಅದೇ ಭಗವಂತ ಪನ್ಪೇರು ಭಾಗವತರ ಸುಮಾರು ಜಾಗೆಡು 11ನೇ ಸ್ಕಂದಡಂತೂ ಗಡಿ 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 ಉದ್ಧವ ಗೀತೆಡಂತೂ ಗಡಿ ಗಡಿ ಬಂತು ದೇವರು ಸುಮಾರು ಸೃಷ್ಟಿ ಬಂದ್ಬಿಟ್ಟು ಒಯ್ಟ್ಲಾರೆ ಖುಷಿ ಆಯ್ತು ಉದ್ಧವ ಪನ್ಪೇರು ಅಂಡ್ ಅರೆ ಯಾಪ ಮನುಷ್ಯನ ಸೃಷ್ಟಿ ಮಂತರಿಗೆ ಅರೆ ಬಾರಿ ಖುಷಿ ಆಡಿಲ್ಲ ದಯಪಂಡ ಅತ್ರ ಮಾರ್ಗ ಎಂತ್ಯದ್ದ ಈ ಮನುಷ್ಯಗೆ ಏನನ್ ನಾಡ್ರೆ ಹಾಪುಣೆ ನಾನು ತಿರಿಯೋನೆರ ಹಾಪುಣೆ ನಾನು ಪ್ರಾಪ್ತಿ ಮನ್ಪರ ಹಾಪುಣು ಬೇತು ಇಕ್ಲ ಆ ಒಂಜಿ ಕೆಪಾಸಿಟಿ ಉಂಡದೆ ಬೇತ ಉವೇ ಪ್ರಾಣಿಡೆಲ್ಲ ದೀತು ಜರಿ ಮನುಷ್ಯ ಕೊಡ್ತಾರೆ ಅವೇ ಅಂಚದ್ ಇದೇನ್ ಮುಲ್ಪ ನಮ್ಮ ಅರ್ಥವಂತ ಅಂಚದ್ ಭೌತಿಕ ಸೃಷ್ಟಿಗ ಅತೀತ ಆಯ್ನ ಪರಮ ಪ್ರಭು ವೇದ ಜ್ಞಾನನ ಕೊರ್ನೆಡ್ದು ಅವು ಪರಿಪೂರ್ಣವಾದ ಪರ್ಫೆಕ್ಟ್ ನಾಲೆಡ್ಜ್ ನೆಟ್ ದಾಲ ದೋಷ ಇಚ್ ನೋ ಫಾಲ್ಟ್ ದಾಲ ದೋಷ ಇಚ್ ನಮ್ಮ ಶಾಸ್ತ್ರ ಉಂಡತೆ ಪರ್ಫೆಕ್ಟ್ ಯಾಕಂದ್ರೆ ನಾವು ದೇವರ್ನವಾದ ಸಾಮಾನ್ಯ ಜನಕ್ಕೆ ಪಾತೆರ್ನ ಅದೇ ಅವು ಪರಿಪೂರ್ಣವಾದುಂಡು ಗುರು ಶಿಷ್ಯ ಪರಂಪರೆದಂಚೆನೆ ನಮ್ಮ ಬ್ರಹ್ಮನೆಡ್ದು ವೇದ ಜ್ಞಾನನ್ ಪಡೆಂಡ ನಮ್ಮ ಅಪಗ ಪರಿಪೂರ್ಣ ಜ್ಞಾನನ್ ಪಡೆ ವಂಚದು ಜ್ಞಾನ ಪರಿಪೂರ್ಣವಾದ ನಮ್ಮ ಒಲ್ಪಲ ಪೋದು 2ನೇ ಕೇಂಡ ಪರಿಪೂರ್ಣ ಅವು ಇನ್ಕಂಪ್ಲೀಟ್
ರಾಯಪಂಡ ಕೆಲವೇರು ఉండతే ಪಂಡ ಅಕ್ಲಿಗೆ ಮನಸ್ಸು ಬತ್ತಲೇಕ ಇಂಚಿಂಚಿನ ಬರೆಪೇರು ಇಂಚಿಂಚಿನಂದು ಮನ್ಪೇರು ಅನುವಾದ ಪಂಡ ಸಂಸ್ಕೃತ ಅಕ್ಲಿಂದ ಸಂಸ್ಕೃತ ಗೊತ್ತಾಂಡ ಪೂರ ಗೊತ್ತಾಂಡ ಉಲೆ ಸಂಸ್ಕೃತ ಅಂಚೆನೆಂದು ಆಪುಜು ಐದು ದೇವರನ ಶುದ್ಧ ಭಕ್ತರೇ ಐನ್ ತೆರಿಪಾಯರ ಸಾಧ್ಯ ತುಲೆ ಒಂಜಿ ಶಬ್ದ ಬಂದಿದೆ ಉಳ್ಕೊಂಡತಿ ಒಂಜಿ ಶ್ಲೋಕ ತೋಂಡ ಯಾವ್ದು ಮುಲ್ಪ ತೇನೆ ಬ್ರಹ್ಮ ಹೃದಯ ಆದಿ ಕವಯೇನ್ ಭಾಗವತದ ಫಸ್ಟ್ ಶ್ಲೋಕ ತೋಜ ನೆಟ್ಟೆ ಕೊಟ್ಟೋಜ ಇಂಗ್ಲಿಷ್ ತೋಜ ಮಾತಲ್ಲ ಒಂಜಿ ಶ್ಲೋಕ ಒಂಜಿ ಶಬ್ದದ ಪದ ಕಣ ಎಜ್ಜಲ್ ನೋಟಿಸ್ ಬಂದರೆ ಗೊತ್ತಿದ್ವಿ ಈ ವಿಷಯನು ಈ ಒಂಜಿ ಶ್ಲೋಕ ಓದ್ನಾಗ ಜಸ್ಟ್ ಒಂಚೂರು ಧ್ಯಾನ ಕೊಡ್ದು ತುಳು ಮುಲ್ಪ ಬ್ರಹ್ಮ ಪನ್ಪುನ ಶಬ್ದ ಬ್ರಹ್ಮ ಪನ್ಪುನ ಶಬ್ದಗ ಅರ್ಥದಾದೆ ದ ವೇದಿಕ್ ನಾಲೆಡ್ಜ್ ಆದಿ ಕವಯ ಪಂಡ ಬ್ರಹ್ಮ ಅವೇ ಜನ ನೋಟ್ ಮಂದರ್ ಗೊತ್ತಿದ್ದತೆ ಕೆಲವರು ಬಾಯಿ ಹಾಟ್ಲ ಬಂತು ಪರ ಶ್ಲೋಕ ಅಂಡ್ ಈ ವಿಷಯ ಜನ ನೋಟ್ ಮಂದರ್ ಗೊತ್ತು ಈ ಶ್ಲೋಕಡ್ ಆದಿ ಕವಯ ಪಂಡ ಬ್ರಹ್ಮ ಬ್ರಹ್ಮ ಪಂಡ ವೇದದ ಜ್ಞಾನ ಸಂಸ್ಕೃತ ಸುಲಭ ಇತ್ತು ಒಂಜಿ ಶಬ್ದ ಮಲ್ಟಿಪಲ್ಸ್ ಮೀನಿಂಗ್ ಮತ್ತೆ ಸೃಷ್ಟಿಕರ್ತಗಳ ಬ್ರಹ್ಮ ಪಂಪೆ ಅದೇ ಬ್ರಹ್ಮಾದಿಗ ಭಗವಂತಗಳ ಬ್ರಹ್ಮ ಪನ್ಪೇರು ಜೀವಿಗಳ ಬ್ರಹ್ಮ ಪನ್ಪೇರು ನಮಕ್ಲ ಬ್ರಹ್ಮ ಪನ್ಪೇರು ಅಹಂ ಬ್ರಹ್ಮಾಸ್ಮಿ ಯಾನ್ ಆತ್ಮ ಉಪನಿಷತ್ ಪಂಪ ಅದೇ ಪಂಡ ಜಿಂಜ ದೂರ ಪೋಡ್ಚಿ ಭಗವದ್ಗೀತೆದ ಎನ್ಮನೆ ಅಧ್ಯಾಯ ಫಸ್ಟ್ ಅರ್ಜುನ ನ ಕ್ವಶನ್ ಕಿಂ ತದ್ ಬ್ರಹ್ಮ ಕಿಂ ಅಧ್ಯಾತ್ಮ ಕಿಂ ಕರ್ಮ ಪುರುಷೋತ್ತಮ ಕಿಂ ತದ್ ಬ್ರಹ್ಮ ಭಗವಂತಡ ಅರ್ಜುನ ಡೈರೆಕ್ಟ್ ಕ್ವಶನ್ ಏನ್ ಬೇರೆ ಎನ್ಮನೆ ಅಧ್ಯಾಯ ಭಗವದ್ಗೀತೆಡ್ ಕಿಂ ತದ್ ಬ್ರಹ್ಮ ಭಗವಂತ ಬ್ರಹ್ಮ ಬಣ್ಣ ಐಕ್ ಭಗವಂತ ಕೊಡ್ಪೇರು ಉತ್ತರ indestructible transcendental living entities called Brahman ಅವಿನಾಶಿ ಆಯ್ನ ದಿವ್ಯ ಜೀವಿಗ ಬ್ರಹ್ಮ ಅಂತ ಪಂಪೇರು ಭಗವಂತನೇ ಆನ್ಸರ್ ಕೊಡ್ದು ಜೀವಿಗ ಬ್ರಹ್ಮ ಅದೇ ಹೆಚ್ಚಿನ ಅರ್ಥವಂತ ನಾವು ಅದೇ ಕಲ್ಪನೆ ನಮಗೆ ಕನ್ಫ್ಯೂಷನ್ ಆದೆ ಪೋ ಅಂಚ ಸಂಸ್ಕೃತ ಒತ್ತಟ್ಟಿಗೆ ಇನ್ನು ಶಾಸ್ತ್ರ ಗೊತ್ತಾಗುದು ಅಂಚ ಕಾಣ್ತದೆ ಅದೇ ವೇದದ ಜ್ಞಾನಗ ಬ್ರಹ್ಮ ಪನ್ಪೇರು ಅದೇ ಮುಲ್ಪ ನಾವು ಸ್ಪಷ್ಟ ಫಸ್ಟ್ ಭಾಗವತ ಫಸ್ಟ್ ಶ್ಲೋಕ ಅದೇ ವೇದದ ಜ್ಞಾನಗ ಬ್ರಹ್ಮ ಪನ್ಪೇರು ಭಗವದ್ಗೀತೆಗೆ ಪೋಂಡ ಎನ್ಮನೆ ಅಧ್ಯಾಯದ ಫಸ್ಟ್ ಶ್ಲೋಕ ತೋಂಡ ಜೀವಿಗ ಬ್ರಹ್ಮನ ಅಡಿ ಅದೇ ಒಕ್ಕಲ ಕೆಲವು ಜಾಗ ಉಂಡು 4ನೇ ಅಧ್ಯಾಯ ಉಂಡು 10ನೇ ಅಧ್ಯಾಯ ಅಂತೂ ಅರ್ಜುನ ಪಂಪೇರು ಪರಬ್ರಹ್ಮ ಪರಂ ಧಾಮ ಭಗವಂತ ಬ್ರಹ್ಮ ಪಂಪೇರು ಅದೇ ಒಕ್ಕ ಸೃಷ್ಟಿಕರ್ತಗಳ ಬ್ರಹ್ಮ ಪಂಪ ಬ್ರಹ್ಮಾಜಿ ಅದೇ ಬ್ರಹ್ಮ ಶಬ್ದಕ್ಕೆ ಇತ್ತು ನಲ್ಲ ಉಂಡು ಅದು ಇದು ಪನ್ನೆ ಜಸ್ಟ್ ನಮ್ಮ ಇಂಚ ಭಗವದ್ಗೀತಾ ಭಾಗವತ ರಿಲೇಟೆಡ್ ಪನ್ನೆ ಇತ್ತು ಅವೇ ನಲ್ಲ ಉಂಡು ಮಂಜತ್ತಾರೆ ಬ್ರಹ್ಮ ಶಬ್ದಗ ಸುಮಾರು ಅರ್ಥ ಉಂಟು ಅವೇ ಬೇತೆ ಬೇತೆ ಮೀನಿಂಗ್ ಉಂಟು ಅಂಚದ್ ಇದೇ ನಮ್ಮ ಅರ್ಥ ಉಂಟು ಅಂಚ ನಮ್ಮ ಜ್ಞಾನನೆ ಇಂಚ ಒಲ್ಪಾರ್ದು ಕೇಂದ್ರ ಕಲ್ತನ ಆಪುಜು ಅಂಚ ಪ್ರೊಪ ಸ್ಪಷ್ಟವಾದ ಪನೊಂದು ಲೇರು ಗುರು ಶಿಷ್ಯ ಪರಂಪರೆದಂಚನೆ ನಮ್ಮ ಬ್ರಹ್ಮ ನೆಡ್ದು ವೇದ ಜ್ಞಾನನ್ ಪಡೆಂಡ ನಮ್ಮ ಅಪ್ಪಗ ಪರಿಪೂರ್ಣ ಜ್ಞಾನನ್ ಪಡೆದ ಅಪ್ಪಗ ನಾವು ಪರಿಪೂರ್ಣ ಜ್ಞಾನ ತಿಳ್ಕೊಂಡು ಅಂಚ ನೆಕ್ಸ್ಟ್ ಪನ್ಪೇರು ನಮಕ್ಕೇನು ನ ಪ್ರತಿ ಪದದ ಪಿರವುಲ ಒಂಜಿ ಅರ್ಥ ಇತ್ತು ನಮ್ಮ ಜಲ ಪನ್ಪುನ ಶಬ್ದನಕ್ಕೇನೊಡನೆ ಆ ಶಬ್ದದ ಪಿರವು ನೀರು ಪನ್ಪುನ ದ್ರವ ಇಪ್ಪುನಂಚೆನೆ
ಐತಂಚಿನೆ ದೇವೇರು ಪನ್ಪುನ ಪದನ ಕೇನ್ ನೋಡನೆ ಐಕೊಂಜಿ ಅರ್ಥ ఇప్పుడు ದೇವೇರು ಪನ್ಪುನ ಪದತ್ತ ಅರ್ಥನ ఒక ವಿವರಣೆನು ಸ್ವತಃ ದೇವೇರ್ ನೆಡ್ದೆ ನಮ ಪಡೆಂಡ ಅಪಗವು ನಿರ್ದುಷ್ಟ ಆ ನಿರ್ದುಷ್ಟ ಆಪುಂಡು ಆ ಆಂಡ ನಮ್ಮ ದೇವೇರು ಪದ ಅರ್ಥನ ಊಹಿಸಂಡ ಅವು ಅಪರಿಪೂರ್ಣ ಆಪುಂಡು ಅಪರಿಪೂರ್ಣ ಮುಲ್ಪ ತುಲೆ ಬ್ರಹ್ಮ ಇದೆ ಮುಲ್ಪ ಪ್ರಭತ್ ಪನ್ಪೇರು ದೇವ ವಿಜ್ಞಾನವಾಯಿನ ಭಗವದ್ಗೀತೆನ ಸ್ವಯಂ ದೇವೋತ್ತಮ ಪುರುಷನೇ ಪಂತೇರು ಇದು ಭಗವದ್ಗೀತೆ ಬೇತೆ ಎಲ್ಲ ಪನ್ನತ್ತು ಭಗವಂತನೇ ಪನ್ನ ತುಲೆ ಇದೆ ನಮ್ಮ ಡೈಲಿ ಭಾಗವತ ಮನಗ ಓಂ ಅದೇ ಇನಿ ನಮ್ಮ ಕಲ್ಪ ಓಂ ಪಂಡದಾದ ನಮಗ್ ಗೊತ್ತಿಲ್ಲ ಅದೇ ಓಂ ಪಂಡದಾದ ಯಮರಾಜ್ಯರ ಪನ್ಪೇರು ಕಥಾ ಪನ್ ನೀನು ಕಲ್ಪೇರ ಓಂ ಪನ್ಪುರ ಶಬ್ದ ಇಲ್ಲ ಅಂಚ ನಮ್ಮ ಕಲ್ಪನ ತೆರಿಯೋ ನೇಡಗೆ ಮಹಾಜನತೆ ಯಮರಾಜ್ಯರೇ ಪನ್ಪೇರು ಭಾಗವತಂ ಪಂಡ ಧರ್ಮದ ರಹಸ್ಯ ತೆರಿನಕ್ಲು ಕಾಲಿ ಪದ್ರಾಡಿದೋನ ಪದ್ರಾಡಿದನ ಅಂಚದ ಅಕ್ಕಳ ನಮಕ್ ತಿರುವಣಿಗೆ ಅವೇ ಪಂಡ ಆ ಸಾಧಿಟ್ಕೊಂಡ ನಮ್ಮ ಜೀವನ ಮಿತ್ತು ಬರ್ತ ಈಗಿನ ಮೂಲ ನಡಪುಜಿ ಗರುಡ ಪುರಾಣ ಮಹಾಭಾರತ ಕನ್ಕೊಂಡು ತರ್ಕೋ ಪ್ರತಿಷ್ಠಾ ಶ್ರುತಯೋ ವಿಭಿನ್ನ ನಸೌ ಋಷಿ ಯಸ್ಯ ಮಥಂ ನ ಭಿನ್ನಂ ಧರ್ಮಸ್ಯ ತತ್ವಂ ನಿಹಿತಂ ಗುಹಾಯಂ ಮಹಾಜನೋ ಏನ ಘತಸ್ಯ ಪಂಥ ಸರಿಯಾಯನ ಸಾಧಿಟ್ಕೊಂಡ ಒಂಜೇ ಒಂಜಿ ಮಹಾಜನಕ್ಲು పోయిన సాధిట్ నమ్మకం మహాజన పండ పద్రాడు మహాజన అదే గొత్తి ಜನಗಳು ಮಹಾಜನ ಪಂಡೆ ಏರೇನೇನು ಮಹಾಜನ ಬೇತೇರೇನ ಫೋಲವಂತದ್ದು ಪೋಯ ಅದೇ ಭಾಗವತ ಮತ್ತೆ ಗೊತ್ತಿದ್ದ ಜನಗಳು ಮಹಾಜನ ಏರಪ್ಪ ಮಹಾಜನ ಅಂತ ಅಬ್ಬ ಮಲ್ಲ ಓ ಸಮಾಜ ಡೇರು ಮಹಾ ಉಳ್ಳೇರು ಅಂಚಿನಕ್ಲೇನ್ ಮಹಾಜನ ಏನ ಅಕ್ಲ ವೀರಪ್ಪಾಯರ ಬಂದ್ಬಿಡೇರು ಪದ್ರಾಡು ಮಹಾಜನ ಸ್ವಯಂಭು ನಾರದ ಶಂಭು ಶಿವ ಬ್ರಹ್ಮ ನಾರದೇವರು ಮೆಕ್ಲು ಮತ್ತ ಮಹಾಜನ ಮೆಕ್ಲು పోయిన సాధి నమ్మకం దేవరంతూ ಮತ್ತೆ అక్కడ పండుగ పొరందు నమ్మ అంచద ముಲ್ಪ ಪ್ರಭುಪಾದ ಪನ್ಪೇರು ದೇವ ವಿಜ್ಞಾನದ ಭಗವದ್ಗೀತೆಯನ್ನು ಸ್ವಯಂ ದೇವೋತ್ತಮ ಪರಮ ಪುರುಷನೇ ಪಂತೆರಂದು ಪರಿಪೂರ್ಣವಾಯಿನ ಜ್ಞಾನ ಅದು ಭಗವದ್ಗೀತೆ ನಿಜವಾದ ದೇವೇರ್ ಪಂಡ ಇಂಚಿನ ಪನ್ಪುನ ಸಂಶೋಧನೆ ಮಂತೊಂದಿಪ್ಪುನ ಊಹಾತ್ಮಕ ಚಿಂತಕರು ಇಜಿನ ದಾರ್ಶನಿಕರ ಎನಿಸವನಕಲು ಭಗವಂತನ ಸ್ವರೂಪನ ಯಾಪಲ್ಲ ತೆರಿಯೋನೆ ಆತ ಇರ್ಪ ಮಲ್ಲ ಪ್ರಾಬ್ಲಮ್ ಆಪಂತುಲೆ ಈ ಬ್ರಹ್ಮ ವೈವರ್ತ ಪುರಾಣ ಪನ್ಪ ಈ ದೇವರ ನಿರಾಕಾರ ದೇವರ ರೂಪ ಇಜ್ಜಿಂದ ಏರು ತೆರಿಯೋನ್ ಬೆರಿಗೆ ಅಕ್ಲ ಜ್ಞಾನ ಗೋವಿಂದ ಅಂಚಿನ ಅಕ್ಲ ಜ್ಞಾನ ದಾಳ ಪ್ರಯೋಜನ ಇಜ್ಜಿ ಬಂತು ಪುರಾಣ ಅಂಚ ತೀರಿ ದಾಳ ಪ್ರಯೋಜನ ಇಜ್ಜಿ ಅಕ್ಲಿ ಜನನ ಮರಣ ಚಕ್ರ ತಿರ್ಗೋಡಿ ಅದೇ ಅಕ್ಲು ಕೂಡ ಜನ್ಮಗೆ ಎಪ್ಪಡೆ ಪುಣ ಅಕ್ಲು ಮುಕ್ತರಾಪು ಅದೇ ಪಂಡ ದೇವರನ ಬಗ್ಗೆನೆ ಅಕ್ಲಿಗೆ ತಪ್ಪು ತಿಳುವಳಿಕೆ ಅಂಚ ತೆರಿನಾಗ ಸರಿ ತೆರಿಯೋದು ಅದೇ ವಿಪರೀತ ಜ್ಞಾನ ಸರಿ ತೆರಿದಿಲ್ಲ ಪಂಡ ಅಜ್ಞಾನ ಅಂಚದ ಐಟು ಅಕ್ಲ ದಾಲ ಪ್ರಗತಿ ಆಗ್ತದೆ ಅಂಚದ ಪ್ರಭುಪಾದ ಐನ್ ಪನ್ಪೇರು ಭಗವಂತನ ಸ್ವರೂಪನಿ ಆಪಗ್ಲ ಅಕ್ಲು ತೆರಿಯೋನೇರು ಸ್ವಯಂ ಭಗವಂತನ್ ಎಡ್ದೆ ಭಗವತ್ ಜ್ಞಾನನ ಅಭ್ಯಾಸ ಮಂತ್ರ ಬ್ರಹ್ಮನೆರ್ದು ಗುರು ಶಿಷ್ಯ ಪರಂಪರೆ ಭಗವದ್ ಜ್ಞಾನನ ತೆರಿಯೋಡಮ ಅದೇ ಭಗವಂತ ಏರಿಗ್ ಪಂತೇರು ಅಕ್ಕಲ ಮುಖಾಂತರನೆ ಆ ಪರಂಪರೆ ನಮ್ಮ ತೆರಿಯೋಡು ಭಗವದ್ಗೀತೆನ ಗುರು ಪರಂಪರೆ ಅಧಿಕೃತವಾಯಿನ ವ್ಯಕ್ತಿಡ್ ಕೇಂಡ ನಮ್ಮ ಭಗವಂತನ ಜ್ಞಾನ ತೆರಿಯೋಣ ಭಗವಂತನ ಜ್ಞಾನ ಅಂಚೆನೆ ಬರ್ಪು ಜನ ಫುಲ್ಲು ನಾಡವೆ ಕೆಲವರು ಅಂಚೆನು ಅದೇ ಭಗವದ್ಗೀತೆ ಬಂಡ ದಾಲೆಜ್ಜಿ ಹೌದಾ ಅದು ಉಂಡಿ ಖಾಲಿ 18 ಅಧ್ಯಾಯ ಪನ್ಪೇರು
ಎಂಕ್ಲು ಶಾಲೆಡ್ ಮಾತ್ರ 150 ಅಧ್ಯಾಯ ಓದ್ಲತ್ತಿಲ್ಲ 18 ಅಧ್ಯಾಯ ಲೆಕ್ಕ. ಕೆಲವರು ಅಂಚಲ ಬಂತಾರೆ ಅದೇ ಕೆಲವರು ಮಸ್ತ್ ಓದಿದ್ರು ಬಣ್ಣ ಒಂದು ಓದ್ಲಿಕ್ಕತ್ತವು ಅದೇ ಅಕ್ಲ ನಿಂದು ಬೇತೇನೆ ನೆಕ್ಲ ಐಕ್ಲ ಈ ಭೌತಿಕ ಬುಕ್ಕುಗಳ ಅವು ಡೆಡ್ ಬುಕ್ ದಾಲ ಪ್ರಯೋಜನ ಇತ್ತು ಅದೇ ಹೌದಾ ಕಲ್ಪನೆ ಕಾಸ್ತಮವನ ಇದು ಮಾತ್ರ ಅನ್ನೋದು ಶಾಸ್ತ್ರ ಅಂಚ ಸಾಕ್ಷಾತ್ ದೇವರು ಅವು ಮಾತೆರೆಗಳ ತೆರೆಯೊಳ್ಳೆ ಇಂಚು ಅದೇ ಮಾತೆರೆಗಳ ತೋಡಿ ಅರ್ಥ ಹಾಕೊಂಡು ಭಗವಂತ ಗೀತಾಡ್ ಒಲ್ಲ ಪನ್ಪುಜ ಪಂಡಿತ ಮಾಮ ಬಿಜಾನಾತಿ ಒಲ್ಲ ಪನ್ಪುಜ ಭಕ್ತ್ಯಾ ಮಾಮ ಬಿಜಾನಾತಿ ಯಾವನ್ ಯಶ್ಚಾಸ್ಮಿ ತತ್ವತಃ ಸರಿಯಾದ ಅರ್ಥ ಮಂತು ನನ್ನ ಭಕ್ತರು ಮಾತ್ರ ಭಗವದ್ಗೀತೆ ಸ್ಪಷ್ಟವಾಗಿ ಅಂಚ ಪ್ರಭುಪಾದ ಮುಲ್ಪ ಲಾಸ್ಟ್ ನಮಗ್ ಪನ್ಪೇರು ನಮ ತೂಪುನ ವಿಷಯ ಪಣ್ಣಗ ಅಲ್ಪ ರೂಪ ಇಪ್ಪೊಡೆ ಆಕಾಶನೇ ನಮ್ಮ ಇಂದ್ರಿಯ ಗೋಚರದ ಪ್ರಥಮ ಅನುಭವವಾದುಂಡು ಅದೇ ರೂಪದ ಆರಂಭ ಆಕಾಶದ ಆಕಾಶದ ಬಾಕಿದ ರೂಪಲು ವ್ಯಕ್ತ ಆಪುಂಡು ಅಂಚಾಯನೆ ಹಿಡ್ದವರ ಆಕಾಶದ ವಸ್ತುದ ಜ್ಞಾನ ಬೊಕ್ಕ ಇಂದ್ರಿಯಾನುಭವ ಸ್ಟಾರ್ಟ್ ಆಪುಂಡು ಅಂತ ಅಂಚ ನೆಕ್ಸ್ಟ್ ತುಲೆ ಶ್ಲೋಕ 34 ಅದೇ ಐಟ ಆಕಾಶದ ವಿಷಯನೇ ಪನ್ಪೆ ಏನು ಮೂಜಿ ಸರಿ ಶ್ಲೋಕ ಪನ್ಪೆ ಬೊಕ್ಕ ನಮ್ಮ ರಿಪೀಟ್ ಮಂತುಗ ಭೂತಾನಾಂ ಛಿದ್ರ ದ್ವಾದೃತ್ವಂ ಬಹಿರ್ ಅಂತರಂ ಚ ಅಂತರಮೇವ ಚ ಪ್ರಾಣ ಇಂದ್ರಿಯ ಆತ್ಮ ದಿಷ್ಣ್ಯತ್ವಂ ನಭಸೋ ವೃತ್ತಿಲಕ್ಷಣಂ ಭೂತಾನಾಂ ಛಿದ್ರದಾದೃತ್ವಂ ಬಹಿರಂತರಮೇವ ಚ ಪ್ರಾಣೇಂದ್ರಿಯಾತ್ಮ ದಿಷ್ಣ್ಯತ್ವಂ ನಭಸೋ ವೃತ್ತಿಲಕ್ಷಣಂ ನಾನವರ ಪಕ್ಕ ಬೊಕ್ಕನ ಮಾತೆಲ್ಲ ಶ್ಲೋಕ ರಿಪೀಟ್ ಮಂತುಗ ಭೂತಾನಾಂ ಛಿದ್ರದಾತೃತ್ವಂ ಬಹಿರಂತರಮೇವ ಚ ಪ್ರಾಣೇಂದ್ರಿಯಾತ್ಮ ದಿಷ್ಣ್ಯತ್ವಂ ನಭಸೋ ವೃತ್ತಿಲಕ್ಷಣಂ ಮಾತೆಲ್ಲ ಶ್ಲೋಕ ಪಲ್ಲೆ ಹರೇ ಕೃಷ್ಣ ಭೂತಾನಾಂ ಛಿದ್ರದಾತೃತ್ವಂ ಭೂತಾನಾಂ ಛಿದ್ರದಾತೃತ್ವಂ ಬಹಿರಂತರಮೇವ ಚ ಪ್ರಾಣೇಂದ್ರಿಯಾತ್ಮ ದಿಷ್ಣ್ಯತ್ವಂ ನಭಸೋ ವೃತ್ತಿಲಕ್ಷಣಂ ಭೂತಾನಾಂ ಪಂಡ ಸಂಸ್ಕೃತ ಜೀವಿಲೆ ಅದೇ ಪೂರಾ ಜೀವಿಲೆ ನಮ್ ಭಗವದ್ಗೀತೆ ಮಸ್ತ್ ಜಾಗಡಿಕೆ ಭೂತಾನಂ ಶಬ್ದ ಛಿದ್ರ ದಾತೃತ್ವಂ ಅವಕಾಶ ಕೂಡುವಿಕೆ ಬಹಿ ಪಂಡ ಬಾಹ್ಯ ಅಂತರ್ ಪಂಡ ಉಲೈ ಅದೇ ಕುಂತಿ ಸ್ತುತಿ ಬರ್ಕೊಂಡು ಈಶಾ ಉಪನಿಷತ್ ಬರ್ಕೊಂಡು ಅಂತರ್ ಭಾಗವತಡು ಅಂತರ್ ಬಹಿರವಸ್ಥಿತಂ ತದಂತರಸ್ಯ ಸರ್ವಸ್ಯ ತದು ಸರ್ವಸ್ಯ ಸ ಬಾಹ್ಯತಃ ಅದೇ ಬಾಹ್ಯ ಅಂತರ ಶಬ್ದ ಮಾತ್ರೆಗಳು ಗೊತ್ತು ಬಹಿ ಪಂಡ ಇದೈ ಅಂತರ ಪಂಡ ಉಲೈ ಏವ ಕೂಡ ಚ ಬೊಕ್ಕ ಪ್ರಾಣ ಅತಿ ಮುಖ್ಯವಾಯಿನ ವಾಯು ಪ್ರಾಣವಾಯು ಅದೇ ಪುರೇಟ್ಲ ಮೈನ್ ವಾಯು ಪ್ರಾಣವಾಯು ಅದೇ ಕೊಡೆಲ್ಲ ಕಲ್ತ ನಮ್ಮ ಗರುಡ ಪುರಾಣ ಬರ್ತದೆ ಪ್ರಾಣ ಮೈನ್ ಅದೇ ಪ್ರಾಣ ಪೋಂಡ ಬಾತ್ಯ ಓಲ ಕೆಲಸ ಮಾಡ್ತೀವಿ ಶರೀರ
బ్రహ్మాజిలో ఇదేనా ఈ శరీరం ఏ శక్తిశాలి అయిన ಟೆಸ್ಟ್ ಮನ್ಪೇರೆ ಹೊರ ಪನ್ಪೇರು ಉಪನಿಷತ್ತು ಬರ್ಕೊಂಡು ಬರುತ್ತೆ ಎಲ್ಲ ಶರೀರ ಮಾತೆಲ್ಲ ಲಕ್ಕಿಲ್ಲ ಪೋಲೆ ಪೂರ ಲಕ್ಕಿರ ಲಾಸ್ಟ್ ಲಕ್ಕರೆ ಪ್ರಾಣ ಬ್ರಹ್ಮಾಜಿ ಡಪ್ಪ ಭೂಮಿ ಒಕ್ಕ ಏರ್ ಪ್ರವೇಶಂ ಅಂತಂದ ಶರೀರ ಲಕ್ಕದು ಉಂಟು ಅದೇ ಇದು ಗೂರ್ಪಾರೆ ಈಜಿ ಬಂಗನ ವಿಷಯ ಗೂರ್ಪಾರೆ ಲಕ್ಕದು ಅಂತಾರೆ ಕಷ್ಟ ಅದೇ ಅದೇ ಬಾಕಿ ಪೂರಾ ಪ್ರವೇಶಂ ಅಂತಾರೆ ಎಟ್ಟಿತ್ತೆ ಕನ್ಫರ್ಮ್ ಆಗ್ತದೆ ಅದೇ ಐಟಾಣ ಇಂಚಿನಲ್ಲ ಅಂಚಿಂಚಾಣಿ ಎಲ್ಲ ವಾದ ಅನ್ಪೇರು ಅಂಜ ಲಾಸ್ಟ್ ಪೂರಾ ಶರೀರ ಪ್ರವೇಶ ಅನ್ಪೇರು ಕೊಂಡೇರಿಯ ಪೂರಾ ದೇವತೆನಕ್ಕೆ ಏರು ಪ್ರವೇಶ ಬಂದ್ರೆ ಇತ್ತೆ ಲಾಸ್ಟ್ ಓರಿದನ ಪ್ರಾಣ ಮಾತ್ರ ಪ್ರಾಣ ದೇವ 6 ಲಕ್ಕನಾಗ ಬ್ರಹ್ಮಾಜಿ ಸತ್ತಾಯ ನೆಟ್ಟು ಗೊತ್ತಾಂಡ ಶರೀರ ಮಸ್ತ್ ಪವರ್ಫುಲ್ ಆಯ್ನಾರು ವಾಯು ಪ್ರಾಣ ಐಕೆ ಹರಿ ಸರ್ವೋತ್ತಮ ವಾಯು ಜೀವೋತ್ತಮ ಅಂತ ಅವೇ ಅಂಚದು ಮುಲ್ಪ ಪ್ರಾಣ ಪಂಡ ಅತಿ ಮುಖ್ಯವಾಯಿನ ವಾಯುದ భాగవతంలో వరకు సుమారు 19 స్కందంలో పడుతుంది ಇಂದ್ರಿಯದ ಆತ್ಮ ಮನಸ್ಸದ ಅದೇ ಆತ್ಮ ಶಬ್ದಗೆ ಅರ್ಥ ಆತ್ಮ ಶಬ್ದ ಬೇರೆ ಅರ್ಥ ಮನಸ್ಸುಗಳ ಆತ್ಮ ಬಂದ್ಪೇರು ಆತ್ಮಗಳ ಆತ್ಮ ಬಂದ್ಪೇರು ದೇವರೆಗಳ ಆತ್ಮ ಬಂದ್ಪೇರು ಅದೇ ಸುಮಾರು ದಿಸ್ನ್ಯಾತ್ವಂ ಪಣ ಕ್ರಿಯದ ಸ್ಥಾನ ಇಪ್ಪುನ ನಭಸ ಆಕಾಶದ ವೃತ್ತಿ ಕಾರ್ಯದ ಲಕ್ಷಣ ಅದುಂಡು ಅಂಚದ ಮುಲ್ಪ ಕಪಿಲ ಭಗವಂತ ಪನೊಂದುಲೇರು ಪೂರಾ ಜೀವಿಲನ ಬಾಹ್ಯ ಬೊಕ್ಕ ಆಂತರಿಕ ಅಸ್ತಿತ್ವಲೆಗ್ ಆಕಾಶ ಘಟಕಾಂಶದ ಚಟುವಟಿಕೆಲು ఒక లక్షణలు స్థలావకాశ ఆదిప్పునంచనే తోజుండు దాయపండ ప్రాణవాయు ಇಂದ್ರಿಯೋಳು ఒక ಮನಸ್ಸದ ಚಟುವಟಿಕೆದ ಕ್ಷೇತ್ರ ಪಂಡದು ತೂವಲಿ ಪೂರ ವೈತ ಕ್ಷೇತ್ರ ಪ್ರಾಣವಾಯು ಇಂದ್ರಿಯ ఒక ಮನಸ್ಸು ದ ಚಟುವಟಿಕೆದ ಕ್ಷೇತ್ರ ಪಂಡದು ತೂವಲಿ ಅಂಜದ್ ಮುಲ್ಪ ಪ್ರೌಪಕ್ ಪನ್ಪೇರು ನಮಕ್ ಭಾವಾರ್ಥಡ್ ಮನಸ್ಸು ಇಂದ್ರಿಯ ಪ್ರಾಣವಾಯು ಇಜಿಂದ ಜೀವಿ ಇಪ್ಪುನ ಜೀವಿ ಈ ರೂಪಡಿತ್ತಲ್ಲ ಖಾಲಿ ಕಣ್ಣಿಗೆ ತೋಜಂದಿಪ್ಪು ಅದೇ ಪ್ರಾಣವಾಯು ಪೋಪುನ ತೋಜ್ ಲೈಫ್ ಅಂಚದ ರೂಪ ಆಕಾಶಡು ಸೂಕ್ಷ್ಮವಾದ ಅಸ್ತಿತ್ವಡುಪ್ಪುನ ಆಂಡ ಶರೀರಡಿಪ್ಪುನ ಆಂತರಿಕ ನಾಡಿಲೆಡ್ ನಮ್ಮ ತೂವಲಿ ನಾಡಿ ವೈದ್ಯರು ನಮ್ಮ ತುಪ್ಪ ಅದೇ ನಾಡಿ ವೈದ್ಯರ ಮರ್ದು ಕೊರ್ಪು ನಮ್ಮ ಕೈ ಬರ್ತದೆ ಅದೇ ಪಲ್ಸ್ ಚೆಕ್ ಮಾಡ್ತಾರೆ ಪೂರ ಪಂತ ತಾನೆ ದಾದ ಕೆಲವರು ಶಾಕ್ ಇಂಚೆ ಪೂರ ಪನ್ನೊಂದುಲ್ಲೇರಿ ಯಾನ್ ಇಂಚ ಎನ್ನ ಬಿಹೇವಿಯರ್ ಇಂಚ ನಮಕ್ ಅರ್ಥನೇ ಆಗ್ತದೆ ಆಯುರ್ವೇದ ಡಾಕ್ಟರ್ ಮರ್ದು ಕೊಡ್ಪುಣ್ಣೆ ನಾಡಿ ಟೆಸ್ಟ್ ಬಂತು ಅವೇ ಸುಮಾರು ನಾಡಿ ಉಂಡಿ ಅವೇ ನರನಾಡಿ ಶಾಸ್ತ್ರ ಪನ್ಪುಂಡು ನಾಡಿ ಸೈನ್ಸ್ ತಿಕ್ಕೂಜು ಅದೇ ನಾಡಿ ದಾದ ಪಾಸ್ ಹಾಪುನೆ ಪಲ್ಲೆ ಅವೆಲ್ಲ ಗೊತ್ತುಕೊಂಡು ಬದುಕೊಂದು ನಿತ್ತನೆ ಯಾವ ಜೊತೆ ಮತ್ತೆ ತೆರೆಯೋಡಾಯ್ನ ವಿಷಯ ಅದೇ ನಾಡಿ ದಾದೆ ಪಾಸ್ ಹಾಪುನು ಅಯ್ಯೋ ನಾಡಿಡು ನೆತ್ತರು ಪಾಸ್ ಹಾಪುನೆ ಅಯ್ಯೋ ನಾ ಹರ್ಷಿತ ಮಾತಾಡ್ಕೊಂಡೇರು ಗಾಲಿ ಅವೇ ನಾಡಿಡು ಗಾಲಿ ಪಾಸ್ ಹಾಪುನು ನರಂಬುಡ್ ನೆತ್ತರು ಪಾಸ್ ಹಾಪುನವೇ ನರನಾಡಿ ಅವಲ ಕೆಲವರಿಗೆ ಗೊತ್ತು ಜೈಕೋಸ್ಕರ ಬಂದೆ ಅದೇ ಬರ್ಕೊಂಡಿಲ್ಲ ಅಂಡ್ ನರನಾಡಿದ ವಿಷಯನೇ ನಮಗ್ ಗೊತ್ತಿಜ್ಜಿ ಮತ್ತೆ ನಮ್ಮ ತೆರೆಯೋಣ ಸುಮಾರು ನಾಡಿ ಉಂಟು ಬಂಡ ನಾಡಿದ ವಿಷಯ ಗೊತ್ತಾವಂಡ ಪ್ರಾಣಾಯಾಮ ಕೊಂಡು ಅದೇ ಅಪ್ಪ ಗೊತ್ತಾಗ ಪೂರಕ ರೇಚಕ ಕುಂಭಕ ಮತ್ತೆ ಮನ್ಪೆ ಸ್ಟಾರ್ಟ್ ಮಂತಂಡ ಪೂರ ಗೊತ್ತಾಗ ನರ ನಾಡಿದ ವಿಷಯ ಬಾರಿ ಫ್ರೆಶ್ ಅಪ್ಪ ಮೈಂಡ್ ಎಲ್ಲ ಶಾಂತ ಆಗೋದು ಅವೇ ಅಂಚದ ಆಂತರಿಕ ನಾಡಿಲೇಡು ತೂವಲಿ ಅಂಚದ ಅಂಚೆ ಸೂಕ್ಷ್ಮ ನಾಡಿ ಉಂಟು ಅಂಚದ ಪ್ರಾಣವಾಯುದ ಸಂಚಾರಡ್ಲ ನಮ್ಮ ತೂವಲಿ ಅದೃಶ್ಯ ರೂಪದ ಇಂದ್ರಿಯ ವಸ್ತುದ
రూపులో బహిరంగ వాద్ల ఇప్పుడు అండ్ ಅದೃಶ್ಯವಾಯಿನ ಇಂದ್ರಿಯ ವಿಷಯದ ಉತ್ಪತ್ತಿ ಆಕಾಶದ ಬಹಿರಂಗ ಕ್ರಿಯೆ ಅದು ಅಂಚದ ಪ್ರಾಣವಾಯು ఒక ರಕ್ತ ಸಂಚಾರ ಐತ ಅಂತರಂಗ ಕಾರ್ಯ ಅದು ಪಂಪರ ಅದೃಶ್ಯವಾಯಿನ ಇಂದ್ರಿಯ ವಿಷಯದ ಉತ್ಪತ್ತಿ ಆಕಾಶದ ಬಹಿರಂಗ ಕ್ರಿಯೆ ಆದುಂಡು ಅಂಡ ಪ್ರಾಣವಾಯು ಬೊಕ್ಕ ರಕ್ತ ಸಂಚಾರ ಐತ ಅಂತರಂಗ ಕಾರ್ಯವಾದುಂಡು ಅಂಚದ ಆಕಾಶಡ್ ಸೂಕ್ಷ್ಮ ರೂಪ ಉಂಡು ಪಂಡದ ಆಧುನಿಕ ವಿಜ್ಞಾನದ ದೂರದರ್ಶನದ ಪ್ರಸಾರದ ಸಿದ್ಧಾಂತ ದೂರದರ್ಶನ ಪಂಡ ಟೆಲಿವಿಷನ್ ಆಕಾಶಡ್ ಸೂಕ್ಷ್ಮ ರೂಪ ಉಂಡು ಪಂಡದು ಆಧುನಿಕ ವಿಜ್ಞಾನದ ದೂರದರ್ಶನದ ಪ್ರಸಾರದ ಸಿದ್ಧಾಂತ ಅಂಚದ ರೂಪಗಳು ಇಜಿಂಡ ಭಾವಚಿತ್ರಗಳು ಆಕಾಶ ಕಾರ್ಯದ ಒಂಜಿ ಜಾಗೆಡ್ದು ನನ್ನೊಂಜಿ ಜಾಗೆ ಪ್ರಸಾರ ಆವೊಂದುಂಡತೆ ಇದು ಕೆಲವರನ್ನ ಇಲ್ಲಡಿ ಇತ್ತೆ ಮತ್ತೆ ದೆತ್ತುಪ್ಪರು ಎಡ್ಡೆರೆ ಟಿವಿ ಇಜ್ಜಿನ ಎಡ್ಡೆರೆ ಒಂಜಿ ಕಣ್ಣದ ರಾವಣೆ ವಾಡಪ್ಪ ಏತೋ ಟೈಮ್ ಓರಿ ನಂಬರ್ ಅವೇ ಅಂಚದು ಏರ್ಟೆಲ್ ಉಂಡು ಅದೇ ಟಾಟಾ ಸ್ಕೈ ಬೊಕ್ಕ ವಿಡಿಯೋಕಾನ್ ಸನ್ ಡೈರೆಕ್ಟ್ ನೆಟ್ ಮತ್ತೆ ಜಾಬ್ ಅಂತಂದ್ರೆ ಅಂಚದು ಪೂರ ಗೊತ್ತು ಅಂಚದು ಐಟ್ ತುಲೆ ಐಟ್ ಸಿಗ್ನಲ್ ಅದೇ ಅವು ಇಂಚ ಕೊಡೆ ಮತ್ತೆ LNB ಒಂಜಿ ಬರ್ಕೊಂಡು ಅವು ಸಿಗ್ನಲ್ನು ಅನ್ಕೊಂಡು ಆ ಡಿಶ್ಗ್ LNB ಆಗದು ಇಂಚ ಫ್ರೀಕ್ವೆನ್ಸಿ ಟೆಸ್ಟ್ ಮಾಡ್ತಾರೆ ಅಂಚದ ಆ ಫ್ರೀಕ್ವೆನ್ಸಿಗೆ ತಿಕ್ಕನಾಗ ಅಲ್ಪ ಮಾನಾರ್ಪತ್ತು ಕಾಯ್ಕೊಂಡು ಅಪ್ಪಗ ನಮಗ ದಾದಪ್ಪುಂಡು ಇಲ್ಲ ಟಿವಿ ಚಾಲ ಅದೇ ಕೊಡೆನು ಓಡೆ ಮಿತ್ತದಿರ್ತವ ಅವು ತಿಕ್ಕುಜಿ ಪಂಡ ಅವೇ ಫ್ರೀಕ್ವೆನ್ಸಿಗೆ ದಿಗೋಡು ಅವೇ ಅಪ್ಪಗ ಮಾತ್ರ ನಮಕ್ ಅಲ್ಪ ಇಂಚಿನ ಪಂಡ ಪೂರ ಸ್ಯಾಟಲೈಟ್ ಅವು ಕನೆಕ್ಷನ್ ಉಂಡು ತುಲೆ ಅವು ಇಂಚ ಇಲ್ಲ ಟಿವಿ ತೋಜುದು ಐನೇ ಪ್ರಭುಪಾದ್ ಮುಲ್ಪ ಪನ ಒಂದುಲ್ಲೆ ಪಂಡ ಅವು ನಮಕ್ ಪ್ರೂವ್ ಆತನಿಗೆ ತುಲೆ ಪ್ರಭುಪಾದ್ ದಾದ ಪನ್ಪೇರ್ತೊಲೆ ಆಕಾಶದ ಸೂಕ್ಷ್ಮ ರೂಪಲುಂಡು ಪಂಡದ ಆಧುನಿಕ ವಿಜ್ಞಾನದ ದೂರದರ್ಶನದ ಪ್ರಸಾರದೇ ಸಿದ್ಧಾಂತ ದೂರದರ್ಶನ ಪಂಡ ಮುಲ್ಪ ಟಿವಿ ಟೆಲಿವಿಷನ್ ಅದೇ ಕೆಲವರಿಗೆ ಅವಳ ಟಿವಿದ ಫುಲ್ ಫಾರ್ಮೇ ಗೊತ್ತು ಅಂಚೆನ್ ಟಿವಿ ಟೆಲಿವಿಷನ್ ಅವೇ ಅಂಚದ್ ದೂರದರ್ಶನ ಪಂಡ ಗೊತ್ತಾ ಒಂದು ಇತ ಪೂರ ಟಿವಿ ದೂರದರ್ಶನ ಒಂದು ಆಕ್ಚುಲಿ ಇಂದು ಗರುಡಪುರ ಹಣ ಬರ್ಕೊಂಡು ದೂರ ಶ್ರವಣ ವಿಜ್ಞಾನ ದೂರದರ್ಶನ ಚಕ್ಷುಷ ದೂರದರ್ಶನ ಚಕ್ಷು ಈ ಶಬ್ದನೇ ಬರ್ಕೊಂಡು ದೂರದರ್ಶನ ಗರುಡಪುರ ಅಂಚದ್ ದೂರದರ್ಶನ ಪಂಡ ಟಿವಿ ಅಂಚದ್ ಅವು ಸಿದ್ಧಾಂತ ಪಂಡ ರೂಪೋಲು ಈಜಿನ ಭಾವಚಿತ್ರೋಳು ಆಕಾಶ ಕಾರ್ಯ ಫುಲ್ ಸ್ಯಾಟಲೈಟ್ ಉಂಟು ಅದೇ ಒಲ್ಪನ ಆಪನ ಘಟನೆ ಒಲ್ಪನ ತೋಜುನು ಪೂರ ಸಿಗ್ನಲ್ ದ ಮೂಲಕ ಅದೇ ಮೊಬೈಲ್ ಪೂರ ಸಿಗ್ನಲ್ ರೇಡಿಯೋ ಪೂರ ಕಲ್ಪನೆ ವಸ್ತು ನಾವು ಕಣ್ಣಿಗೆ ತೋಜ್ಯವು ವಸ್ತು ನಾವು ಅದೇ ನಮಗ ಇದೇನು ಮತ್ತೆ ಅಬ್ಸರ್ವ್ ಅನ್ಪುಜ ಅಂಚದ್ ಒಂಜಿ ಜಾಗ ನನೊಂಜಿ ಜಾಗಗ ಪ್ರಸಾರ ಆಪುನು ಐನು ಸೊಗಸಾದ ಮುಲ್ಪ ವಿವರಿಸಲಾಗ್ತನು ಅಂಚದ ಐನ್ ಮುಲ್ಪ ಇದೇನೆ ಪನ್ಪುನ ಅಂಚದು ಉನ್ನತ ವೈಜ್ಞಾನಿಕ ಸಂಶೋಧನಾ ಕಾರ್ಯ ಈ ಶ್ಲೋಕ ಸಮರ್ಥ ಆಧಾರವಾದದ್ದು ಅದೇ ಅಂಚದ ಅಕ್ಲ ಅವಳು ಪೋದು ಮೂಲ್ ಪೋದು ಕಲ್ಪನೆ ಪೂರ ಭಾಗವತಡೆ ಪೂರ ರಿಸರ್ಚ್ ಮಾಡ್ತಾನೆ ಮಾರ್ಲೇರು ಅದೊಂದು ಪ್ರಭುಜಿ ಪನ ಅಂತಾರೆ ಮಕ್ಳಿಗೆ ದಾಲ ಬೇಲೆ ಇತ್ತಿನ ಕಾಸನ್ನು ಪೂರ ರಿಸರ್ಚ್ ಅಂತ ಹಾಲ್ ಮಾಡ್ತಾರೆ ಅಲ್ಲಿ ಅದೇ ಕೆಲವರಿಗೆ ಒಂದು ಪಂಕ್ತಿ ಎಂಚ ಬತ್ತ ಅದೇ ರಿಸರ್ಚ್ ಮಾಡ್ತೀನಿ ಬಾರ್ ಬಂದ್ ಪಂಕ್ತಿ ಪೆತ್ತ ವಾಡ ಪೇರ್ ರೈಟ್ ರಿಸರ್ಚ್ ಬಂದ್ಬಾರ ದಾಸೋಡಿ ಟೈಮ್ ವೇಸ್ಟ್ ಮಾಡ್ಬೇ ಪಂಕ್ತಿ ಎಂಚ ಬತ್ತು ನಾವು ಎಂಚ ಬತ್ತು ಏತುಂಡದೆ ಕಲ್ತು ತಿರುತ್ತೆ ಹೋಗ್ಬಿಡಿ ಅದೇ ಕೆಲವರನ್ನ ಅವಸ್ಥೆ ತೋಂಡ ಕೆಲವರು ಒಂಜಿ ನೆತ್ತ ಬಗೆ ಕಲ್ಪೇರು ಏನೊಂದು ಶಿಕ್ಷಕರು ಕಲಿತರು ಅದಕ್ಕೊಂಡ
ಒಂಜಿ ವ್ಯಕ್ತಿಗೆ ಆರ್ನ ಫ್ರೆಂಡ್ ಏನು ಪಂಡ ಸ್ವಲ್ಪ ಅಮೆರಿಕಡ ಅಲಸ್ಕಾ ಇಂಚಿನ ಒಂಜಿ ನೋಡಿ ಉಮಿಲಿ ಆ ಉಮಿಲಿದ ಡೈಜೆಷನ್ ಸಿಸ್ಟಮ್ ಉಂಡತೆ ಉಮಿಲ್ದ ಏತಿ ಎಲ್ಲಿ ಒಪ್ಪು ಡೈಜೆಷನ್ ಸಿಸ್ಟಮ್ ಐತ ಬಗ್ಗೆ ಆ ಜನ PhD ಮಾಡ್ತಾರೆ ತಿಳಿಪುನ ವಿಷಯ ದಾದ ಉಂಟು ಐಟ್ PhD ಒಂದು ದಾದ ತಿಕ್ಕೇನ ಉಂಟು ದಾಡು ಮರಳು ಓಡೆ ಉಂಟು ಕಲ್ತನಕ್ಲೆ ಅಂತ ಮರಳು ಜಾಸ್ತಿ ಅದೇ ದಾದ ಕಲ್ತು ಮರಲೇನೆ ಹಾಪಡೆ ಭೌತಿಕ ವಿದ್ಯೆ ಕಲ್ತು ಬೊಕ್ಕ ನಾವು ಕೆಲವರ್ನಂತ ಪನೋಡ ಬರ್ತಿ ಅಂಚಂಚಿನ ವಿಷಯ ಉಂಟು ದಾಳ ಪ್ರಯತ್ನ ದಾಳ ಒಕ್ಕಡೆ ಟೈಮ್ ವೇಸ್ಟ್ ಅದೇ ಪಂಡ ಅಕ್ಲು ಪಂಡ ಎಂಚಂಡೆ ಬೊಕ್ಕ ವಿಡಿಯೋ ತೊಗೊಂಡು ಮಾಡ್ತಾರೆ ಅರ್ಥ ಆಗ್ತದೆ ಅದೇ ಅಂಚದು ಪ್ರೊಫಾತ್ ಮುಲ್ಪ ಫಸ್ಟ್ ಅದು ಪನೊಂದುಲ್ಲೇರು ಅಂಚ ಸೂಕ್ಷ್ಮ ರೂಪಲು ಆಕಾಶ ಎಂಚ ಪುಟ್ಟುಂಡು ಐತ ಲಕ್ಷಣ ಬೊಕ್ಕ ಕ್ರಿಯೆ ಓ ವಾಯು ಅಗ್ನಿ ನೀರು ಬೊಕ್ಕ ಪೃಥ್ವಿದಂಚಿನ ಇಂದ್ರಿಯ ಗೋಚರ ಅಂಶಗಳು ಸೂಕ್ಷ್ಮ ರೂಪಡ್ ಎಂಚ ವ್ಯಕ್ತಾಪುಡು ಪನ್ಪುನೆನು ವಿವರಿಸೊಂಡು ಆಲೋಚನೆ ಭಾವನೆ ಇಚ್ಛೆದಂಚಿನ ಮಾನಸಿಕ ಕ್ರಿಯೆಲು ಆಕಾಶಡ್ ನೆಲೆ ಉಪ್ಪುನ ಚಟುವಟಿಕೆ ಆದುಂಡು ಅಂಚದು ಸೈಪುನ ಟೈಮ್ ದ ಮಾನಸಿಕ ಸ್ಥಿತಿ ಮರು ಜನ್ಮಗ ಆಧಾರ ಅದೇ ಎಕ್ಸಾಂಪಲ್ ಕೊರೊಂದಿಲ್ಲ ಅದೇ ನಮ್ಮ ನೆಕ್ಸ್ಟ್ ಜನ್ಮದ ಎಂಚಾಪುನು ಅದೇ ನಮ್ಮದಾದ ಯೋಚನೆ ಮನ್ಪು ಸೂಕ್ಷ್ಮ ಅದೇ ಯೋಚನೆ ಮನ್ಪುನ ಸೂಕ್ಷ್ಮ ವಿಚಾರ ಐತ ಆಧಾರ ನಾ ತುಲೆ ನೆಕ್ಸ್ಟ್ ಜನ್ಮ ಇಂಚಿನೆಲ್ಲ ಅವಲಿ ಅದೇ ಏರಲ್ಲ ಇದ ಮಸ್ತ್ ಒಂಜಿ ಕ್ರಿಕೆಟ್ ಪ್ಲೇಯರ್ನೇ ಏನೋ ಒಂದು ಅಂಚ ಇಂಚ ಇಂಚ ನೆಕ್ಸ್ಟ್ ಅವಳ ಅದ್ರ ಪುಟ್ಟು ఆయన ಪುಣ್ಯ ಇತ್ತನ ಪುಣ್ಯಕ್ಕೆ ಅನುಸಾರವಾದ ನೆಕ್ಸ್ಟ್ ಅಂಚೆನೆ ಜನ್ಮಗೆ ಆಯ್ತು ಆಧಾರ ಫಿಲ್ಮ್ ಸ್ಟಾರ್ ಮತ್ತೆ ಪೊಣ್ಣು ನೇಂಡು ಸಹಿತನೆ ನೆಕ್ಸ್ಟ್ ಜನ್ಮ ಪೊಣ್ಣು ಭರತ್ ಮಹಾರಾಜ್ ಎಲ್ಲ ಕತೆ ಕೊಡ್ತಾರೆ ಅಂಚತ್ತುಲೆ ಪ್ರಭುಪಾದ್ ಪಂತ ನೆಕ್ ಆಧಾರ ಸೈಪುನ ಟೈಮ್ ದ ಮಾನಸಿಕ ಸ್ಥಿತಿಯೇ ನೆಕ್ಸ್ಟ್ ಜನ್ಮಗ ಆಧಾರ ಇಂಚ ಪನ್ಪುನ ಭಗವದ್ಗೀತೆ ಎಲ್ಲ ಈ ಶ್ಲೋಕ ಸಮರ್ಥಿತ ಆದೊಂದು ಸೂಕ್ಷ್ಮ ರೂಪದ ಸ್ಥೂಲಾಂಶ ಉತ್ಪನ್ನ ಆನಗ ಇಜಿನ ಸೂಕ್ಷ್ಮಾಂತರಡ್ ಸ್ಥೂಲಾಂಶಗಳು ಸೂಕ್ಷ್ಮ ರೂಪಡ್ ಸ್ಥೂಲಾಂಶಗಳು ಕಲಬೆರಕೆ ಆಯ್ನೊಡನೆ ಮಾನಸಿಕ ಸ್ಥಿತಿ ಇಂದ್ರಿಯ ಗೋಚರ ರೂಪವಾದ ಪರಿವರ್ತನೆ ಆಗ್ತದೆ ಅದೇ ನಮ್ಮ ಇತ್ತೆ ಈ ನೆಟ್ಟಿ ಎಂಚೇನ ಇಚ್ಛೆ ಮನ್ಪನ ಅವು ನೆಕ್ಸ್ಟ್ ಜನ್ಮಡ್ ಆಪನ ಪಕ್ಕ ಅಪ್ಪ ಅದೇ ಇತ್ತೆ ಕೆಲವರು ಅದೇ ನೀರಿಗೆ ಜತ್ತಂದ ಲಕ್ಕೇರ್ನೇ ಮನಸ್ಸಿಜ್ಜಕ್ಲೆ ನೀರುಡೆ ಅದೇ ನೀರುಡೆ ಉಪ್ಪುಗ ನೆಕ್ಸ್ಟ್ ಜನ್ಮಡ್ ಭಗವಂತ ಪಂಪೆ ನಿತ್ಯ ಮನುಷ್ಯ ಜನ್ಮ ಕೊಡುದು ವೇಸ್ಟ್ ಒಕ್ಕಡೆ ಬಂತ ನೆಕ್ಸ್ಟ್ ಜನ್ಮಡ್ ಮೀನ್ ಅದೇ ಪುಟ್ಲ ಅದೇ ಕೆಲವರಿಗೆ ವಿಷಯ ನಮ್ಮದು ಹಾಯ್ ಇತ್ತು ತೀರ್ತು ಬರ್ಪ ಸ್ವಲ್ಪ ನಡುವ ರಾವೋ ಒಂದಿತ್ತು ನೇತಿ ಎಡ್ಡೆ ಅಂತ ಆ ಪಕ್ಕಿ ಅಲ್ಲ ನೆಕ್ಸ್ಟ್ ಜನ್ಮಡ್ ದೇವರು ನಮ್ಮ ಇಚ್ಛೆಯನ್ನು ಪೂರ್ತಿ ಮಂತೊಂದೇ ಅಂಡ ನಮಕ್ ಅವು ಏರಿಗ್ಲ ಗೊತ್ತಾವ ಜಾಣ ಮನುಷ್ಯ ಜನ್ಮಡ್ ಈತು ಬುದ್ಧಿ ಕೊಡ್ತೇವೆ ನಮ್ಮ ಕೈ ತೆರಿಯೋಣ ನಮ್ಮ ತೆರಿಯೊಂದು ಜವೇ ನಮ್ಮ ಪ್ರಾಬ್ಲಮ್ ಮಾತೆಕ್ಲ ಪ್ರಾಬ್ಲಮ್ ದಾದೆ ಅಂಡ ನಮ್ಮ ಇಂಚೆ ಇತ್ತೆ ಪಂಡ ಉಂಟತೆ ಬಾಕಿ ವಿಷಯ